ಮಾತೆರಲೊಂಜಿ ವಿನಂತಿ ದಾದ ಪಂಡ ಬೊಂಬೈ ತುಳುನಾಡು ಪಂಡ ಒಂಜಿ ಯೂಟ್ಯೂಬ್ ಚಾನಲ್ ಉಂಡು ನಿಕ್ಲೆ ಆಲ್ರೆಡಿ ಸುಮಾರು ಜನ ಗೊತ್ತುಪ್ಪು ಬೇರೆ ಮಾತು ಗೊತ್ತುಜಿ ಖಂಡಿತ ಅವ್ರಲ್ಲ ತೂಲೆ ಸರ್ಚ್ ಮನ್ಪುಲೆ ನಿಕ್ಲೆಗ್ ಒಂಜಾತ್ ಎಡೆಡ್ಡೆ ವಿಷಯನು ಅಕ್ಲು ನಿಕ್ಲದು ಮುದಿ ಒಂದುಲ್ಲೆರ್ ದೇವಸ್ಥಾನ ಆದುಪ್ಪು ಅತನ ನಮ್ಮ ತುಳುನಾಡದ ಬಗ್ಗೆ ಆದುಪ್ಪು ಅತ್ತೆ ಬಾಂಬೆ ನಡಪಂಜ ನಿಕ್ಲ ತುಳುತ ಕಾರ್ಯಕ್ರಮ ಆದುಪ್ಪು ಮಾತ ನಿಕ್ಲದು ಮುದಿ ಒಂದುಲ್ಲೆರ್ ಸೊ ಏರ್ ಮಾತ ಇನ್ನು ತೂತುಜರ್ ದಯಮಲ್ ತೂಲೆ ಬೊಂಬೈ ತುಳುನಾಡು ಯೂಟ್ಯೂಬ್ ಚಾನಲ್ ಥ್ಯಾಂಕ್ ಯು ಸಬ್ಸ್ಕ್ರೈಬರ್ಸ್ ಫಾಲೋ ಮಲ್ಪುಲೆ ಬೊಕ್ಕ ಮೇರೆ ಪನ್ನಗ ಪೋಯ್ ಸರ್ತಿ ವ್ಲಾಗ್ ಎತ್ತೊಂದಿರಿ ಈ ಸರ್ತಿ ವ್ಲಾಗ್ ಎತ್ತೊಂದೇರಿ ಅಂಚ ಫಾಲೋ ಮಲ್ಪುಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಫಾಲೋ ಆತಿ ಎಂಗ ಯೂಟ್ಯೂಬ್ ಇನ್ಸ್ಟಾ ಪನ್ನ ಆತಲ ಗೊತ್ತು ಜೈ ಆಪರೇಟ್ ಮಲ್ಪುಲೆ ಬೇತೇನೆ ಸೊ ಸಬ್ಸ್ಕ್ರೈಬ್ ಮಲ್ಪುಲೆ yes done thank you so much sure. Hi, namaste Matarigla. Once again, welcome back to another vlog. Initta Dinnutu Bombay Tulunadu channel. Bombay Tulunadu channel la nama report maltondulla bari vishesha bandana katte eddandu nataka nama pura tuvare baida. So yes, audience nigul full tuvoli jana nilke janollerini anda ಈ ತುಳು ನಾಟಕ ಗೆಂದಾರೆಗೆ ಸರದಿ ನೀವು ಅವತ್ತು ಜನ ಬೈದೇರಿ ಉಳ್ಳಾಯ್ಡ್ ಆಕ್ಟರ್ಸ್ ನಗಲು ಉಳ್ಳಿರಿ ಅಗಲ್ದಲ್ಲ ಒಂದ್ ಚೂರು ಪಾತಿರ್ಗ ಆಡಿಯನ್ಸ್ ಒಂದ್ ಚೂರು ಪಾತಿರ್ಗ ಒಂದು ವಿಡಿಯೋ ಕಡೆ ಮುಟ್ಟಲ್ಲ ತುಲೆ ಚಾನಲ್ ಲೈಕ್ ಶೇರ್ ಬಗ ಸಬ್ಸ್ಕ್ರೈಬ್ ಮಲ್ಪಲೆ ಓಕೆ ಓಕೆ ಸೊ ಸುಮಾರು ಜನ ಉಳ್ಳೇರು ಒಂದೊಂದು ಮಾತಾಡಲ್ಲ ಪಾತಿರ್ಗ ಆಡಿಯನ್ಸ್ ರಿವ್ಯೂ ತೂಕ ನಾಟಕ ಕೊಡ್ದು ಬಕ್ಕ ಸೊ ಬಲೆ ಬಾಯ್ ಏನ ಏನ್ಸ ಈ ನಾಟಕ ಆವರ ಉಂಡು ಏನ ಬಂತಾರೆ ಆಸ್ ಅನ್ ಅಸಿಸ್ಟೆಂಟ್ ಡೈರೆಕ್ಟರ್ ತೂದು ಎಕ್ಸೈಟೆಡ್ ಡೆಫಿನೆಟ್ಲಿ ರಿವ್ಯೂ ಕೊರ್ಕ ಇತ್ತ ನನ್ನ ಉಲಾಯ್ ಪೋಪಿನ ಎಕ್ಸೈಟ್ಮೆಂಟ್ ಉಂಡು ಟಿಕೆಟ್ ಕೈಟ್ ಬೈದುಂಡು
ಸ್ಪೆಷಲ್ ಅಟ್ರಾಕ್ಷನ್ ಏರಿನಿ ಸ್ಪೆಷಲ್ ಅಟ್ರಾಕ್ಷನ್ ತೋರಗೊಂಡ ಹೀರೋಯನ್ ಇದು ಜೆಪಿ ತುಂಬಿನಾಡು ಸ್ಪೆಷಲ್ ಅಟ್ರಾಕ್ಷನ್ ಎಲ್ಲ ಆರ್ಟಿಸ್ಟ್ ನಗಲ್ ಬೈದಾರು ಎಡ್ಡೆ ಆರ್ಟಿಸ್ಟ್ ನಗಲ್ಲ ಒಂಜಿ ಎಡ್ಡೆ ಪ್ಲೇ ತೂಪಿನ ಒಂಜಿ ಮಸ್ತ್ ಆಸೆ ಇತ್ತು ಅಪರ್ದಿಂಚಿ ತೂದು ಡೆಫಿನೆಟ್ಲಿ ರಿವ್ಯೂ ಕೊರ್ಗ ಡೆಫಿನೆಟ್ಲಿ ಅಂಚನೆ ಬಲ್ಲೆ ಕೂಡ ಚೂರ್ ಜನಗಳ್ದು ಪಾತಿರ್ಗ ಎಸ್ ಅನ್ನೆ ಏನ್ ಎಕ್ಸೈಟೆಡ್ ವೆರಿ ಮಚ್ ಎಕ್ಸೈಟೆಡ್ ನಮ್ಮ ಒಂದು ತುಳುತ ಡ್ರಾಮಾ ಬೊಕ್ಕ ಎಂಕುಲು ಫ್ಯಾಮಿಲಿ ದೊಟ್ಟುಗು ಮಾತ ಫ್ರೆಂಡ್ಸ್ ನ ಕಲ್ಲೊಟ್ಟು ಬೈದ ವಿ ಆರ್ ವೆರಿ ಮಚ್ ಎಕ್ಸೈಟೆಡ್ ಟು ಸಿ ದ ಇಮೋಷನ್ಸ್ ಅಂಡ್ ದ ಫನ್ ಇನ್ ದ ಡ್ರಾಮಾ ನಮ್ಮನ ವಿಧ ಕಾರ್ಯಕರ್ತ ಆಲ್ ದಿ ಬೆಸ್ಟ್ ಊರಗಲೇ ಎಡ್ಡೆದು ಉಂಡು ತೂಕ ಎಡ್ಡೆ ನಾಟಕ ಎಸ್ ಬಲೆ ಎಸ್ ಬಂಟರ ಸಂಘ ಮುಂಬೈ ಡೊಂಬಿವಲಿ ಸ್ಥಳೀಯ ಸೇರಿದ ಡೊಂಬಿವಲಿ ಪ್ರಾದೇಶಿಕ ಸಮಿತಿದ ಕಾರ್ಯಾಧ್ಯಕ್ಷರು ಸರ್ ಎಂಗಲ ಮಾತ ಪ್ರಾಜೆಕ್ಟ್ಸ್ ಗೆ ಸಪೋರ್ಟ್ ಮಲ್ಪರ ಬೈದಾರೆ ಇನ್ನಿಲ್ಲ ಬೈದಾರೆ ಒಂದು ಎರಡು ವಿಷಯ ಶುಭ ಕೋರುವುದಲ್ಲ ಪಂಪರ ಇನಿ ಶಾರದಾ ಆರ್ಟ್ಸ್ ಮಂಜೇಶ್ವರ ಕಲಾ ತಂತ್ರ ಇಂದ ತಲೆಕೊಡು ಇನಿ ಕತೆ ಎಡ್ಡೆಂಡು ಕಮ್ಮಿ ಸುಮಾರು 150 ಪ್ರಯೋಗಗೂ ಕಾರದಿ ಒಂದುಲ್ಲೇರು ಭಾರಿ ಎಡ್ಡೆ ನಾಟಕ ತೆಲಿಪೇರ್ಲ ಉಂಡು ಬುಲಿಪೇರ್ಲ ಉಂಡು ಇನಿ ಎಡ್ಡೆ ಸಭೆ ಸೇರ್ದೇರು ಕಲಾ ತಂತ್ರದ ಅಕಲ್ನ ಮಿತ್ ಪ್ರೀತಿದೀದು ಅಂಚನೆ ಆ ಕಲಾಭಿಮಾನಿಗಳು ಕಲೆಕ್ ಪ್ರೋತ್ಸಾಹ ಕೊರ್ರೆ ಈತು ಜನ ಸೇರ್ದಿರು ದೇವರು ಮಾತೆರೆಗಳ ಎಡ್ಡೆ ಮಲ್ಪಡು ಚಿನ್ಮಯ ಸಾಲಿಯಾನ್ ಸಂತೋಷ್ ಶೆಟ್ರು ಭರತ್ ಅಂಚ ನಾಲೈನು ಜೋಕುಲು ಭಾರಿ ಎಡ್ಡೆ ಕೆಲಸ ಮಲ್ದೋರು ರಡ್ಡ ತಿಂಗೋಲುಡ್ದು ದುಂಬು ಅಕುಲು ಸುರು ಮಲ್ದೇರು ಮೇಹನತ್ ಬೈದೇರು ಅಕ್ಕಲ್ಲ ಮೇಹನತ್ ಫಲ ತಿಕ್ಕೋಡು ಪಂಡದು ಕಟೀಲ್ ದಪ್ಪೆಡ ದೇವರ ಯಾನು ನಟೊಂದುಲ್ಲೆ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಸರಿನಾ ಬನ್ಪರೆ ಸರಿನಾ ಬಾರಿ ಕೊರ್ಲದ ಒಂಜಿ ನಾಟಕ ಕತೆ ಎಡ್ಡೆಂಡು ಊರುಡ್ಲ 145 ಪ್ರದರ್ಶನ ಮಲ್ತದು ಬಾರಿ ಪೊರ್ಲು ಮಲ್ತೊಂದುಲ್ಲೇರು ಭರತ್ ಅವಡು ಚಿನ್ಮಯ ಅವಡು ಸಂತೋಷ್ ಬಾರಿ ಸೋಕದ ಒಂಜಿ ಆಗ್ಲೇನ ಒಂಜಿ ಟೀಮು ಮಾತೆರೆಗ್ಲ ಪ್ರತಿ ಒರಿಯ ಕಾಲ್ ಮಲ್ತದು ಪಂತೇರು ಟೀಮ್ ಎಡ್ಡವಡು ನಾನಾತ್ ನಾಟಕ ತಂಡಾಗ ಎಂಗ್ಲ ಪೂರ ಬಾಂಬೆ ದಾಕ್ಲೆ ಎಪ್ಪಲ ಕಲಾಭಿಮಾನ ನಕ್ಲೆನ ಸಪೋರ್ಟ್ ನಿಕ್ಲೆಗೆ ಎಪ್ಪಲ ಉಂಡು ನಾನಾತ್ ನಮ್ಮ ಊರ್ದ ಒಂಜಿ ಸಂಸ್ಕೃತಿನ ನಾನಾತ್ ಆಚಾರ ವಿಚಾರಲೇನೆ ತೆರಿಪಾಪುನ ಅಂಚೆನ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಚಿನ್ಮಯ ನಿಕ್ಲು ಮಲ್ಪುಲೆ ಪಂಡದ ನಿಕ್ಲೆ ಎಂಗ್ಲ ಶುಭಾರೈಸುಂಡು ಥ್ಯಾಂಕ್ ಯು ಸೋ ಮಚ್ ಅನ್ನಂಗೆಲ್ಲ ಥ್ಯಾಂಕ್ಸ್ ಮಸ್ತ್ ಬತ್ತಿನಕ್ಕೆ ಬಾರಿ ಖುಷಿ ಅನ್ ಎಸ್ ಅಂಜನ ಪಾರ್ಟ್ನರ್ ಬಾರಿ ಮಂಡೆ ವೆಚ್ಚೋಡುಲ್ಲೇರಿ ಏನೋ ಬರು ಎಂಚ ಆಡಿಯನ್ಸ್ ರೆಸ್ಪಾನ್ಸ್ ಎಂಚ ಬೈತಿನ ನಂಗಿತ್ತೆ ಆಡಿಯನ್ಸ್ ನಮಗ್ ಲಾಸ್ಟ್ ಮೂಮೆಂಟ್ ರೆಸ್ಪಾನ್ಸ್ ಬತ್ತೀನಿ ಬೊಕ್ಕ ನಮಗ ದೇವೇರ್ನನೆ ಆಶೀರ್ವಾದ ಪನ್ನೋಡು ಲಾಸ್ಟ್ ಮೂಮೆಂಟ್ ಬರ್ತಂಡು ಮಸ್ತ್ ಟಿಕೆಟ್ ಕ್ಯಾನ್ಸಲ್ ಆತಂಡು ನಮ್ಮ ಅವೇ ಜನಗಳ ರಿಕ್ವೆಸ್ಟ್ ಮನ್ಪ ಟಿಕೆಟ್ ಗೆ ಲಾಸ್ಟ್ ಮೂಮೆಂಟ್ ಕ್ಯಾನ್ಸಲ್ ಮನ್ಪೊಚ್ಚಿ ಆಕ್ಚುಲಿ ಮಸ್ತ್ ಪ್ರಾಬ್ಲಮ್ ಆಪುಂಡು ಅವೇ ನನ್ನ ತೂಕ 8 ಜನ ಬರ್ಪೇರು ನನ್ನ ಥ್ಯಾಂಕ್ ಯು ಸೋ ಮಚ್ ಸಾಧಾರಣ ಮಟ್ಟ ಹೌಸ್ಫುಲ್ ಅವಂದು ಬೈದಿಂಡು ನಾನಲ್ಲ ಆವೋಡು ಓಕೆ ವಿಡಿಯೋ ನೆಂಡು ಮುಟ್ಟ ತುಲೆ ಎಸ್ ಅಂಚನೆ ಮುಂಬೈದ ಖ್ಯಾತ ಕಲಾವಿದೆ ನಿರೂಪಕಿ ಅವೇತು ಕಲೆನೆ ತನ್ನ ಒಟ್ಟು ರೀತಿನ ಚಿತ್ತಿನ ಜನ ಬಲ್ತ ಎಂಕ್ ತೂದು ಬಲ್ಪಿರಾರು ಸೊ ಎಸ್ ಹೇಮಂತ್ ಅನ್ನೊಲ್ಲೇರು ನಮ್ಮನೊಟ್ಟಿಗೂ ಎನ್ನ ಗುರುಕುಲು ಎಂಗ್ ನಿರೂಪಣೆ ಕಲ್ಪಾದಿನಾರೆ ಹೇಮಂತ್ ಅನ್ನೊಲ್ಲೇರು ಅರ್ನೆದುರು ಪಾತ್ರೆ ಕೆಜ್ಜಿ ಅಂಡಲ್ಲ ಈರೊಂಜಿ ರಡ್ಡಿ ಶುಭ ಕೋರುವ ಅಂಡ ನಮ್ಮ ನಾಟಕಕ್ಕೆ ಏನವನ್ಪರ್ ಇನ್ನಿತ್ತ ಈ ರೆಸ್ಪಾನ್ಸ್ ಏನವನ್ಪರ್ ಪಬ್ಲಿಕ್ ರೆಸ್ಪಾನ್ಸ್ ತೂದು ಬಾರಿ ವರ್ಷದ ಬಕ್ಕ ದೊಂಬೆಲಿಡ್ ನಾಟಕಕ್ಕೆ ಈತ್ ಕ್ರೌಡ್ ಈತ್ ಅರ್ಲಿ ಬತ್ತದ ವೆಯ್ಟ್ ಮಲ್ದಿ ನಾನು ಫಸ್ಟ್ ಟೈಮ್ ದಾಪಂಡ ನೆತ್ತ ಕ್ರೌಡ್ ಕಲಾತಂತ್ರದ ಟೀಮ್ ಮಸ್ತ್ ಬೇಲೆ ಮಲ್ತಡ್ ಅಕಲು ವಾಟ್ಸಪ್ ಫೇಸ್ಬುಕ್ ಆಯ್ತು ಮಾತ್ರ ಇಲ್ಲಿ ರೀಚ್ ಆತ ಹೇಳಿ ತುಳುವೇರ್ನ ಈ ನಾಟಕದ ಸಕ್ಸಸ್ ಬಗ್ಗೆ ಮಸ್ತ್ ರಿವ್ಯೂಸ್ ಬರೋದುಂಡು ಬಟ್ ದೊಂಬೆಲಿಡು ಬಾರಿ ವರ್ಷದ ಬಕ್ಕ ತುಳು ರಂಗಭೂಮಿದ ನಾಟಕಗಳಿಗೆ ಈತ್ ಕ್ರೌಡ್ ಬರ್ಪಿನ ಫಸ್ಟ್ ಟೈಮ್ ಹ್ಯಾಟ್ಸಪ್ ಟು ಕಲಾತಂತ್ರ ಟೀಮ್ ದೇವರೆಡ್ಡೆ ಅಲ್ಪಾಡು ಅಕಲು ಮಲ್ಲ ಪ್ರೊಡಕ್ಷನ್ಸ್ ಮಲ್ಪಾಡು ಪಂಡದೆಲ್ಲ ವಿಶೇಷ ಥ್ಯಾಂಕ್ ಯು ಸೋ ಮಚ್ ಸರ್ ನಮಸ್ಕಾರ ಏನ್ ನಿತ್ತ ಡೊಂಬಿಲಿಡ್ ಕುಡೊಂಜಿ ನಾಟಕ ಆ ಒಂದುಂಡು ಸೊ ಏನವನ್ಪ ನಮ್ಮ ವಿಶೇಷ ಪಂಡ ಇಂಕ್ಲು ತೆಲ್ಕೆರಂಡು ಬುಲ್ಪರಂಡುಗೆ ಸತ್ಯ ಪಂಡ ತೆಲ್ಪೆರಂದು ಬರ್ತೀನಿ ಬುಲ್ತುಲ ಬೋಡ ಪಂಡ ಗಣಪತಿ ಪಂಡಾಗ ಬಾರಿ ಖುಷಿತ ವಿಷಯ ಇರ್ತದೆ ಮೇಜರಲ್ಲ ಅಂಚ ಅವೇ ವಿಷಯ ಮೂಲ ಏನಿ ತೆಲ್ಪುಳ ಬುಲ್ಪುಳ ತೂಕ ಅಂಚ ಮತ್ತೆ ಗರ್ದಿದ್ದು ಎದ್ದೆ ನಾಟಕ ಅಂದಾಜ ಒಂದುಂಡು ಥ್ಯಾಂಕ್ ಯು ಸೋ ಮಚ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಎಸ್ ಸೊ ದ ಥಿಯೇಟರ್ ದವಲೆ ಏನಂತೂ ಬಲ್ತಂದಿಲ್ಲರಿ ಬಲೆ ಶೆಟ್ರೆ ಎಂಗೆಲ್ಲ ಪಾರ್ಟ್ನರ್ ಪೂರ ಇನ್ನು ತೂದು ಮೋನೆ ತೂದು ಬಲ್ತಂದಿಲ್ಲರಿ ಎಂಚ ಎಕ್ಸೈಟ್ಮೆಂಟ್ ಎಂಚ ಉಂಡಿ ನೀ ನಾಟಕದ
ಮಸ್ತ್ ಎಕ್ಸೈಟ್ಮೆಂಟ್ ಉಂಟು. ಮಸ್ತ್ ಸಮಯದ నుంచి ಕಾತೊಂದಿತ್ತೆ ಒಂದು ನಾಟಕ ತೂಪಿನ ಒಂದು ನಾಟಕ ತೋರ ಮೇರ್ಲ ಎಂಕಲ್ನ ಏನ ಬ್ಯಾಕ್ ಎಂಡ್ ಎಡಿಟರ್ ಮೇರೆ ಬ್ಯಾಕ್ ಎಂಡ್ ಎಡಿಟರ್. ಸೊ ಸೌರಭ್ ಅಂಚನೆ ಎಂಕಲ್ನ ಪಾರ್ಟ್ನರ್ ಸಂತೋಷ್ ಅಣ್ಣ ಏನನ್ಪಾರ ಪೂರ ಫುಲ್ ಗೊತ್ತುಂಡು ಬಾರಿ ಖುಷಿ ಆವೊಂದುಂಡು ಎಂಗಲೆಗ್ ಪಬ್ಲಿಕ್ ಪೂರ ಬರೋಂದುಲ್ಲೇರು ತೂಕ ಎಂಚನ ಪ್ರೋಗ್ರಾಮ್ ಮುಚ್ಚಿ ದುಮ್ ಪೋಪುಂಡು ಬಕ್ಕ ಬಾತಾರೆ ಆ ರೀತಿ ಸೋತು ಹೋಗ್ತೇರಿ ಬಕ್ಕ ಬಾತೇರಿಗ ಎಂಗಲ ಒಂಜಿ ಕಿಲಾಡಿ ಜನ ಕೃಷ್ಣನ್ನೇ ಮೆರನೆ ಮಗೆ ಸೌರಭನ್ನೇ ಎಡಿಟರ್ ಎಂಗಲ ಬ್ಯಾಕ್ ಎಂಡ್ ಎಡಿಟರ್ ಮಾತ ವಾಸಿ ಒಂಜಿ ಪ್ರೋಗ್ರಾಮ್ ಪೂರ ಬುರ್ದು ಎಂಕಲ ಮಾತ ಲೀಡೆ ಮಾತ ಬೊಯ್ದೆ ಒಂದು ಬೋರ್ಡ್ ಬೇಗ ನಿಕುಲು ಒಂಜಿ 12 ಗಂಟೆ ತುಲೆ ನಿಕುಲು ಮುಗಿತು ಬುಡಿ ಎರಡು ಬಾರಿ ಐಟ್ಲ ಮೆರ್ನ ಪ್ರಮೋಷನ್ ಮೇರೆ ಬುಡ್ತಿದ್ದೀರಿ ಕೂಡ ಐಟ್ ಮೆರ್ನ ವಾಸಿದ ಪ್ರೋಗ್ರಾಮ್ ಉಂಡು ಅಡೆಲ್ಲ ಪೋರಣ್ಣರಿಗೆ ಅಂಚನೆ ಡೊಂಬಿಲಿದ ಒಂಜಿ ಬಾರಿ ಅದ್ಭುತವಾದ ಪುನಃ ಒಂಜಿ ಆಚಾರ್ಲೆ ನಮ್ಮನ ಮಧು ಆಚಾರ್ಲುಲ್ಲೇರು ಏನೋ ಅನ್ಪ ನಾಟಕದ ಬಾರಿ ಮಲ್ಲ ಅಭಿಮಾನಿಯಾರು ನಾಟಕ ಯಕ್ಷಗಾನ ಸಿನಿಮಾ ಎನ್ನ ಪ್ರತಿ ಪ್ರೋಗ್ರಾಮ್ ಬರ್ಪೇರಿ. ಸೊ ಏನೋ ಅನ್ಪಾರ ಮದನ ನಾಟಕ ಬಂಡ ಬಾರಿ ನಮ್ಗೆ ರೆಡ್ ಪೇಜ್ ಬಾತೀರಿ ರೆಡ್ ಡೈಲಾಗ್ ಮುಗಿತು ಬಿಟ್ಟಿರಿ ಮಲ್ಲಿ ಥ್ಯಾಂಕ್ಸ್ ಉಲಾಯ್ತಿಕ್ಕೆ ಗೌಲೆ. ಓಕೆ ಅಂಚನೆ ತುಲೆ ನಿಗುಲ್ ತೂವಲಿ ಜನ ಕಂಡ ಬಟ್ಟೆ ಸೇರ್ತುಂಡು ನಮ್ಮನ ಸಪೋರ್ಟರ್ಸ್ ಎನ್ನ ಪಾರ್ಟ್ನರ್ ಎಂಕಲ್ನ ಒಂಜಿ ಮಲ್ಲ ಸಪೋರ್ಟರ್ ಅಂಚನೆ ಎಂಕಲ್ನ ಕೊಡೊಂಜಿ ದೋಸ್ತಿ ಬಂಡಲ ತಪ್ಪ ಒಂದು ಸಪೋರ್ಟರ್ ಬಂಡಲ ತಪ್ಪ ಒಂದು ಜನ ಫುಲ್ ಸೇರಿಂಡು ಸಾವಿತ್ರಿ ಬಾಯ್ಡ್ ಸಾಧಾರಣ ಮಟ್ಟಿಗೆ ಎನ್ನ ಲೆಕ್ಕೋಡು ಒಂಜಿ 4 ವರ್ಷೋಡು ಬಕ್ಕ ಇಂಚ ಜನ ಸೇರಿಂಡ ಅಂದೆನ್ನ ಲೆಕ್ಕೋಡು ಏನೋ ಅನ್ಬಾರ್ದು. ಶಿವದೂತಗಳಿಗೆ ಲಾಸ್ಟ್ ನಾಟಕ ನಮ್ಮ ಐತ ಬಕ್ಕ ಒಂದೊಂಜಿ ಸಭೆ ಇನ್ನಿತ ಸಭೆ ಒಂಜಿ ಸೇರಿಂಡು ನಮ್ಮ ಅಂಚ ದಿನೇಶ್ ಅಣ್ಣ ಏನೋ ಅನ್ಬಾರ ನಮ್ಮ ಇಡೀ ಟೀಮ್ ಎಡ್ಡೆ ಟೀಮ್ ಎಫರ್ಟ್ ಆತ ನೆಟ್ ಪಂಡ ಬಾರಿ ಬಂಗ ಬಡ್ದು ಮಾತ ಪೂರಗಳು ಒಟ್ಟಾದ ಇಡೀ ಸಂಘ ಸಂಸ್ಥೆನ ಒಟ್ಟಾದ ಪೂರ ತುಳುವೇರು ಮಾತ ಇಡೀ ಡೊಂಬೆಲಿದ ತುಳುವೇರಿನ ಒಟ್ಟಾದ ಒಂದು ತುಳುನಾಡೇ ಒಟ್ಟಾದ ನಂಚ ಪಂಡ್ರೆ ಪಾನೋಲಿ ಕ್ರೌಡ್ ತೋಲಿ ನಿಗುಲು ಕ್ರೌಡ್ ತೋಲಿ ಫುಲ್ ಕ್ರೌಡ್ ತೋಲಿ ಕ್ರೌಡ್ ಕತ್ತಲೆ ಜಾಗಡು ಬೊಲ್ಕಿರಿ ತೋಜೋಡು ಕಲಾವಿದೆರಡು ಒಂಚೂರು ಚೂರು ಪಾತೆರಡು ಬಲ್ಲೆ ಕಲಾವಿದೆರಡು ಒಂಚೂರು ಚೂರು ಪಾತೆರ್ಗ ಪಿರೌಡು ಚಾಲ ನಂದು ನಮ್ಮೊಂಚೂರು ಕಲಾವಿದ. ಸೊ ಎಸ್ ವ್ಲಾಗ್ ಮಲ್ತಂದುಲ್ಲ ಎಲ್ಲಿಯೋಡು ಒಂಜಿ. ಸೊ ಪ್ರಕಾಶ್ ಅಣ್ಣ ಕೋಟೆ ಬಸೈಡ್ ಆಂಡ್ ಕೃಷ್ಣನ ಕೋಟೆ ಬಸೈಡ್ ಆಂಡ್ ಇನ್ನು ಡೊಂಬಿಲಿಡ ಒಂದುಂಡು ಜನ ಸೇರಿಕೆ ತೂದು ಏನವನ್ತಾರೆ ಎಂಚ ಒಂದು ಕೋಟೆ ನಮ್ಮ ಕಲಾ ಪ್ರಕಾಶನ ರಿಜಿಸ್ಟರ್ಡ್ ಮುಂಬೈ ತಗುರಿಕರೆ ಪ್ರಕಾಶ್ ಎಂ ಶೆಟ್ಟಿನ ನೇತೃತ್ವದ ಮುಂಬೈದ ಮಣ್ಣಗೆ ಬೈದ ಕೋಟೆ ಹೊಸೈಡ್ ದಯಾನಂದ ಪೂಜಾರಿ ಎಂಬೇರ್ನ ನೇತೃತ್ವದ ಒಂಜಿ ನೇತೃತ್ವಡು ಕಥೆಡು ನಾಟಕ ಬಾರಿ ಪೊರ್ಲೂರು ಮುಡು ಬೈತಂದು ಅಲ್ತ ಜನಕ್ಕಳಿಗೆ ಬಾರಿ ಇಷ್ಟ ಆತನು. ಲಾಸ್ಟ್ ಫಸ್ಟ್ ಏತ್ ತೇಲ್ತದೇರ ಲಾಸ್ಟ್ ಹತ್ತಿ ಬುಲ್ತದೇರು ನೀತಿ ಬತ್ತದಂಗ್ಲು ದೊಂಬುಲ್ಲ ಪ್ರದರ್ಶನ ಬರ ತಯಾರಿ ಆದ್ ಎಲ್ಲ 10 ನಿಮಿಷ ಸಭಾ ಕಾರ್ಯ ಮಾಯಿಟ್ಟಿಗೆ ನಾಟಕ ಸ್ಟಾರ್ಟ್ ಆಗೋದು ಈ ಎಲ್ಲಂಜಿ 29 ತಾರೀಕು ಎಂಗ್ಲು ಬೊಂಬಿಟ್ಟು ಬೇತೆ ಬೇತೆ ಕಡಿಟ್ಟು ನಾಟಕ ಪ್ರದರ್ಶನ ಮಾಡ್ತದಲ್ಲ ಅಂಚದ ಮಾಂತ ಮುಂಬೈದ ಕಲಾವಿನ ಕೈ ಮೆಂಗ್ದು ನಟ್ಟೋದಿಲ್ಲ ಈ ನಾಟಕನ ಏರ್ಲ ಮಿಸ್ ಮಾಡ್ಕೊಡ್ಚಿ ಮಾಂತೇರ್ಲ ಓಳಿತ್ತಲ್ಲ ಬತ್ತ ತೂಲಿ ಬಾರಿ ನಾಟಕ ಅದೇನಂಜಿ 240 ದಿನೊಟ್ಟು ಒಂಜಿ 140 ಶೋ ಒಂಜಿ ರಂಗಭೂಮಿದಂಜಿ ದಾಖಲೆದ ಬರೋಲಿ ಮಾಂತ ಮುಂಬೈದ ಕಲಾಭಿಮಾನ ಮಸ್ತ್ ನೆಕ್ಕದುಂಬಲ ಪ್ರೋತ್ಸಾಹ ಕೊಡ್ತಲ್ಲ ಈ ನಾಟಕಗಳ ಪ್ರೋತ್ಸಾಹ ಕೊಡ್ತು ನಾಟಕ ಗೆಂದಲ್ಲಿ ಮಾಂತೇರ್ಲ ಎಲ್ಲಂಜಿ 29 ತಾರೀಕು ಓಲೋಲ ಹಾಕೊಂಡು ಅವ್ಳು ಬತ್ತ ತೂದು ಸಪೋರ್ಟ್ ಮಾಡ್ತೀವಿ. ಥ್ಯಾಂಕ್ ಯು ಸೋ ಮಚ್ ಸರ್. ಪ್ರಕಾಶ್ ಅಣ್ಣ ಏನು ಅನ್ಬಾರ ಕಾಪಿ ವೇಸ್ಟ್ ಅದೇ ಥ್ಯಾಂಕ್ಸ್ ಅದೇ ಎಸ್ ಥ್ಯಾಂಕ್ ಯು ಎಸ್ ಅಂಜನೆ ನಿಗಲು ಕಾಂತಾರ ಸಿನಿಮಾಡು ತೂದು ಉಪ್ಪುನ ಒಂಜಿ ನಟೆ ರಾಂಪೆ ಪನ್ಪಿನ ನಟೆ ನಮ್ಮನೊಟ್ಟು ಗುಲ್ಲೇರಿ. ಸೊ ಅರಡಲ್ಲ ಒಂಚೂರು ಪಾತಿರ್ಗ ಬಲೆ. ಸೊ ಕಾಂತಾರ ಸಿನಿಮಾದ ನಟೆ ರಾಂಪೆ ಪನ್ಪುನ ಚಿತ್ರಂಜಿ ಕಿರ್ದಾರ ಮಾತಿರ್ನಲ್ಲ ಮನಸ್ಸು ಮೆಚ್ಚಿದಿನ ಗೆಂದಿದಿನ ಕಿರ್ದಾರ ನಮ್ಮನೊಟ್ಟು ಗುಲ್ಲೇರಿ. ಪ್ರಕಾಶನ ಸುರುಕ್ಕಾದ ಡೊಂಬಿಲಿ ಬಾಂಬೆ ಡಿರೆಗೆ ಸ್ವಾಗತ ಸುಸ್ವಾಗತ. ಅಜ್ಜನೆ ಇನ್ನಿತ ದಿನೊಟ್ಟು ರಡ್ನೆ ಶೋ ಬಾಂಬೆ ಉಂಡು ಸುರುಕು ಕೊಡೆ ವಸೈಡ್ ಜನಗಳು ಏತು ತೆಲ್ತೇರು ಆತೆ ಬುಲ್ತೇರಿಗೆ ಇನ್ನು ಡೊಂಬಿಲಿ ಇಡ್ಲೆ ಎಂಗ್ಲೆಗ್ ಅವೇ ಆಸೆ ಉಂಡು. ಸೊ ಇರ್ನ ಕಿರ್ದಾರುಗು ಇರ್ನಂಜಿ ನಟನೆನ ತೂತು ಮಾತಿರ್ಲ ಮನಸ್ಸು ಮೆಚ್ಚೇರಂದ ಎಂಗ್ಲೆಗ್ ಸುದ್ದಿ ದಿಕ್ಕಿನ. ಸೊ ಏನ ಬಂದ್ಬಾರ ಬಾಂಬೆ ಡಿ ನೀತಿ ಜನ ಸೇರ್ದೇರಿ ಡೊಂಬಿಲಿ ಡಿ ಜನ ಸೇರ್ದೇರಿ ಏನೋ ಅನ್ಬಾರ. ಫಸ್ಟ್ ಆಫ್ ಆಲ್
ಬರ್ಪುನ ಒಂಜಿ ಖುಷಿ ಮಸ್ತ್ ಸಮಯದ ಬೊಕ್ಕ ಬರೋದಿಲ್ಲ ಸುಮಾರು ವರ್ಷ ಆಯಿ ಬೊಕ್ಕ ಕೂಡ ಬರ್ತೀನಿ ಬಾಂಬೆಗ್. ಸೊ ಅಂಚ ಒಂಜಿ ಅವಕಾಶ ತಿಕ್ಕನಾಗ ಐನ್ ಬಾಂಬಿದ ಪೂಜೆ ಬೈದ. ಸೊ ಕೋಡೆ ವಸೈಡ್ ಇರ್ ಪನ್ಲಕನೆ ಎಂಕ ನಿರೀಕ್ಷಿಸಿದ ಮಲ್ತಿತ್ತ ಇಟ್ಟು ಜಾಸ್ತಿ ಜನ ಸೇರಿ ಜಾಸ್ತಿ ಎಂಜಾಯ್ ಮಲ್ತೇರು. ನಾಟಕ ಮುಗಿದು ಮಸ್ತ್ ಅಪ್ರಿಸಿಯೇಷನ್ ಕೊರಿಯರ್. ಸೊ ಇನಿ ಅಂಚೆ ಮುಲ್ಪ ತೂಯ ಜನ ಮಸ್ತ್ ಸೇರಿದ ಅವಲ ಐ ತರದನಿ ಕಾಂಡೆ ಮಸ್ತ್ ಲೇಜಿ ಜನಕುಲು ಒಂಚಿ ರಜೆ ದಿನ ಮಸ್ತ್ ಲೇಟ್ ಲಕ್ಪೇರ್ ಅತ್ರ ಇಂಚ ನಾಡ ಬೇಜೆ ಕಮಿಟ್ಮೆಂಟ್ ದೀದುಪ್ಪೇರು. ಬಟ್ ಇನಿ ಆಂಡಲ ಇದು ಜನ ಸೇರ್ನ ಮಸ್ತ್ ಖುಷಿ ಒಂದು ಡೊಂಬೆಲಿಡು. ನನ್ನ ನಾಟಕ ಶುರುವಾಯರುಂಡು ನಾಟಕ ಐ ಬೊಕ್ಕ ಅಕ್ನೊಟ್ಟಿಗೆ ಒಂಜಿ ಪಾತ್ರಗಾರ ಒಂಜಿ ತಿಕ್ಕೊಂಡು ನಮಕ್ ಅವಕಾಶ. ಸೊ ಐಕೋಸ್ಕರ ವೇಟ್ ಮಂತೊಂದುಲ್ಲೆ ಮಸ್ತ್ ಹಂಬುಲ್ ಆದುಲ್ಲೆ. ಖಂಡಿತ ಥ್ಯಾಂಕ್ ಯು ಸೋ ಮಚ್ ಸರ್. ಯಾನ್ ಒಂಜಿ ವಿಷಯ ಬಂದ್ರೆ ಬಾರಿ ಅಂಕ್ ಹೆಮ್ಮೆ ಆಪಣಿಂದ ಪೆರ್ಮೆ ಆಪಣಿಂದ ದಿನೊಟ್ಟು ಬಹುಶಃ ಸಾಧಾರಣ ಮಟ್ಟಿಗೆ ಲಾಸ್ಟ್ ಶೋ ಮಲ್ದಿನ ಮುಲ್ಪ ಶಿವದೂತ ಗುಳಿಗೆ ಹೌಸ್ಫುಲ್ ಶೋ ಕೊಡ್ತಾ ಒಂದೇ ಜಾಗಡ್ ಇನ್ನಿತ ದಿನೊಟ್ಟು 4 ವರ್ಷದ ಬಕ್ಕ ಕುಡ ಅವೇ ಜಾಗಡ್ ಎಂಕುಲು ಹೌಸ್ಫುಲ್ ಶೋ ಮುಲ್ಪ ಹೊರೊಂದುಲ್ಲ ನಿಗಲ ನಾಟಕ ಬಂದ್ರೆ ಎಂಗ್ಲಿಗೆ ಮಸ್ತ್ ಖುಷಿ ಆಗುಂಡು. ಸಪೋರ್ಟ್ ಇಂಚನೆ ಪಾಡು. ಖಂಡಿತ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು. ಮೂರು ಭತ್ತ ಸೇರ್ತಾರೆ ಅವಳ ಇನಿ ಐತಾರದಾನಿ ಅವಳ ಈಚು ಬೇಗ ಕಾಂಡೆ ಬೈದಾರೆ ಐಕೋಸ್ಕರ ಕುಟುಂಬ ನಿಕ್ಲೆಗು ಮಾತೆರೆಗ್ಲ ಕಲಾತಂತ್ರ ಪ್ರೊಡಕ್ಷನ್ ಪರವಾದ ಈ ಲೇಸಿಗೆ ಎದುಕೊಂಡೊಂದು ಸೋಲೈತು ಸೊಲ್ಮೆಲಿನ ಸಂದಾಯ ಮಲ್ತೊಂದುಲ್ಲೆ ಕಲಾತಂತ್ರ ಪ್ರೊಡಕ್ಷನ್ ಪಂಪಿ ಕಲಾ ಸಂಸ್ಥೆ ನಮ್ಮ ತುಳು ಭಾಷೆ ತುಳು ಕಲಾವಿದರಿಗೆ ಅಂಚನೆ ತುಳು ಕಲೆಗೆ ಪ್ರೋತ್ಸಾಹ ಕೊರಡು ಪಂಪಿನ ಉದ್ದೇಶದಿ ಒಂದು ಹುಟ್ಟುದಿನ ಸಂಸ್ಥೆ ದುಂಬದ ದಿನಟ್ಟು ಈ ಸಂಸ್ಥೆದ ದಾದ ಆಶಯಗಳು ಉಂಡ ಅವು ನೆರವೇರಿದ ಪಂಪಿನ ಪಾತ್ರದತ್ತು ಈ ಮೂರು ಶಾರದಾ ಆರ್ಟ್ಸ್ ಕಲಾವಿದರು ರಿಜಿಸ್ಟರ್ಡ್ ಮಂಜೇಶ್ವರ ತಂಡದ ಗಡಿನಾಡು ಕಲಾವಿದಿ ಕೃಷ್ಣಜಿ ಮಂಜೇಶ್ವರ ಸಾರಥ್ಯದ ಕಲಾ ತೇಜಸ್ವಿ ಜೆಪಿ ತುಮಿನಾಡು ರಚನೆ ಪಕ್ಕ ನಿರ್ದೇಶನ ಮಂದಿನ ತುಳುವ ಸೌರಭೆ ಪುಗರ್ತೆದ ಪ್ರಕಾಶ್ ಕೆ ತುಮಿನಾಡು ಪ್ರಧಾನ ಭೂಮಿಕೆಡೆ ಇಪ್ಪುನ ಕತೆ ಎಡ್ಡೆ ಉಂಡು ಪಂಪಿ ತುಳು ನಾಟಕ ನಡಪರೆ ಉಂಡು ಸಾವಿರದ ಮಿತ್ತುಪ್ಪುನ ಬಿನ್ನರೆನು ಅಂಚನೆ ಸೇರ್ದಿನ ನಿಕ್ಲೇನು ಮಾತೆರೆಲ್ಲ ಕುಡರ ಮೋಕೆಡು ಎದುಕೊನೊಂದು ನಮ್ಮ ತುಳುವೆರಿ ಎಂಚ ಪಂಡ ಒವ್ವೆ ಒಂಜಿ ಲೇಸು ಸುರು ಮಲ್ಪೊಡ್ಡ ಅಗ್ನಿನು ದುಂಬುದೀದ ದುಂಬರಿಣಗಳು ಅಂಚಾದ್ ಈತ ಈ ಪುರ್ಲಗಂಟದ ಲೇಸಲ ಎಡ್ಡಡು ನಡಪಡು ಪಂಪಿನ ಆಶಯದೊಟ್ಟುಗು
ವೇದಿಕೆಗಳು ಮಾತ ಸಮಾಜದ ಬೇತೆ ಬೇತೆ ಕ್ಷೇತ್ರಗಳು ನಮ್ಮಲ್ಲ ಸಾಧನೆ ಮಂದಿನ ಗಣ್ಯಾದಿ ಗಣ್ಯರಿದ್ದಾರೆ ನಮ್ಮನ್ನ ಉದಾಹರಣೆ ತೋರಿಸಿ ಪ್ರಪ್ರಥಮವಾದ ಈ ಒಂದು ಕಲಾರಂಗದ ನನ್ನ ಟೀಮ್ ನಮ್ಮ ಮಾತ ಆತ್ಮೀಯರಾನ ಸಂತೋಷನ್ನೇ ಭರತ್ ಶೆಟ್ಟಿ ರಾಜೇಶ್ ಕೋಟ್ಯಾನ ಚೆನ್ನೈ ಸಾಧನೆ ಅಕ್ಲೇಗೊಂದು ಸುರಟಾದ ಮಾತ ನಿಮಗೆ നല്ല ಒಂದು ಪಾರ್ಟಿ ಕೊಟ್ಟದ ಅಭಿನಂದನೆ ಸಲ್ಲಿಸೋದು ನಾನು ಪ್ರತಿಯೊಂದು ಸಮಾರಂಭಗಳ ಪಂಪುಕೊಂಡು ಬೆಂಬೂರಿ ತಂಡ ಮಹಾರಾಷ್ಟ್ರದ ಒಂದು ತುಳುನಾಡು ವಿಶೇಷವಾದ ತುಳುಕು ನಮ್ಮ ತುಳುಕ ಯಕ್ಷಗಾನ ಅವಾರ್ಡ್ ನಾಟಕ ಅವಾರ್ಡ್ ಕಲಾವಿದರಿಗೆ ಮಲ್ಲ ರೀತಿಯ ಒಂದು ವ್ಯಾಪಕ ಪ್ರೋತ್ಸಾಹ ಕೊಡಂದಿಪ್ಪಿನಂಚಿನ ಊರು ಬೆಂಬೂರಿ ಕಲ್ಯಾಣ ಅಂಚನೆ ಕಲ್ಯಾಣ ವ್ಯಾಪಾರ ಪಂಪು ಬೆಂಬೂರಿ ಕಲ್ಯಾಣದಾಗ ಮಿಡ್ಡಿ ಬಂದು ಜೋಕೊಂಡು ಬಂದು ಇಲ್ಲ ಕಲ್ಯಾಣದಾಗ ಮಲ್ಲ ಸಂಖ್ಯೆಗೆ ಬೈತದೆ ಕಲ್ಯಾಣದಾಗ ಯಾರು ನನ್ನ ಒಂದು ಅಭಿನಂದನೆ ಸಲ್ಲಿಸಿದೆ ಬಂದಲೆ ನಮ್ಮ ತುಳು ಭಾಷೆ ಭಾರಿ ಒಂದು ಶ್ರೇಷ್ಠವಾದ ಆ ಭಾಷೆ ಒಲಿಯೋದು ತುಳು ಸಂಸ್ಕೃತಿ ಒಲಿಯೋದು ತುಳು ಸಂಸ್ಕಾರ ಒಲಿಯೋದು ಒಲಿಯೋದಿಕ್ಕಿಂತ ನಮ್ಮ ಮಾತ ಒಟ್ಟಾದು ಈ ಕಲಾವಿದರಿಗೆ ನಮ್ಮ ವ್ಯಾಪಾರ ಪ್ರೋತ್ಸಾಹ ಕೊಡದೇ ಇರ್ತೋಡು ಅಕ್ಕಲು ಊರಿಗೆ ಬರೋದಿಲ್ಲ ನಿಕ್ಕಷ್ಟ ಖಾಲಿ ಒಂದು ನಾಟಕ ಗೊಬ್ಬರಿಗೆ ಅಷ್ಟು ಬರ್ತೀನಿ ಹತ್ತು ಅಗಲ ಮನಸ್ಸೆಲ್ಲ ನಿಂದು ಈ ತುಳು ಸಂಸ್ಕಾರ ಬಂಬದ ಊರೋಡು ಹೊರಪೋಡಿನ ಐಕ್ ನಮ್ಮ ಮಾತ ವೇದಿಕೆ ವ್ಯಾಪಲ ಇನ್ನು ಹಿನ್ನೆಡೆ ಬಂದ ದೂರಶಕ್ತಿ ವೈದ್ಯರು ಈಗ ವ್ಯಾಪಲ ತೋರಿಸ್ತಾರೆ ಆದ್ರೆ ಮತ್ತ ಮೊಬೈಲ್ ಯೂಟ್ಯೂಬ್ ಮಾತ್ರ ಬಾರಿ ಆತ್ಮೀಯ ಸಹೋದರನ್ನ ಅಂತ ಅರಿವನ್ನು ವಿಶೇಷವಾಗಿ ಅಭಿನಂದನೆ ಸಲ್ಲಿಸುವ ದುಃಖ ಈ ಸನ್ಮಾನಕ್ಕೆ ತನ್ನ ಈ ತಂಡದ ಯುವನಿಗೆ ನಾನು ಮಾತನ್ನ ಪದರದಲ್ಲಿ ಹೋಗಿ ಮಕ್ಕಳಿಗೆ ಹೊಂದಿದ್ದಾಗೆಲ್ಲ ಮಾತನ್ನ ತುಳು ಕನ್ನಡಗಳ ಪರವಾದ ಅನಂತಾನಂತ ವಂದನೆಗಳು ನನ್ನ ವ್ಯಾಪನ ಮುಂಚೆನೆ ಎಡ್ಡೆಡ್ಡೆ ನಾಟಕ ಈ ಕಥೆ ಎಡ್ಡೆಂದು ತನಂದಿದ್ದರೆ ಯಾರು ಅಂತ ತೂಕವೇನು ತೂಕ ಮಾಡಕ್ಕೆ ಸ್ಟೋರಿ ಕೇಳಿದೆ ಬಾರಿ ಎಡ್ಡ ಕಥೆ ಮಾತೆಲ್ಲ ಪೂರ ನಾಟಕ ತೂಕ ಅದಕ್ಕೆ ಪೂರಾ ರೀತಿಯ ಸಹಕಾರ ಕೊಡೊಂದು ದಯತಂಡ ಕಲಾವಿದರನ್ನ ನನ್ನ ಆಸ್ತಿ ತಂಡ ಕಲಾವಿ ಒಂದು ಪೇಶಕೆ ಅಂಚೆ ನಿಗಲಿತ್ತಿನ ಮಾತ್ರ ಓದಿ ನಾಟಕ ಎಡ್ಡೆ ಹಾಕುದು ಎಡ್ಡೆ ಇದ್ದಿಂದ ಎಡ್ಡೆ ಹಾಕುದು ಅಂಚೆ ನಿಗಮ ಮಾತದ ಸಹಕಾರ ಕೊಡೋದು ಬಂದು ಪುರಾರ ಈ ಕಲಾ ತಂಡದ ನಮ್ಮ ಹಿರಿಯರುಗಳಿಗೆ ಅಂಚೆಗೆ ಶಿಲ್ಪ ಎನ್ನ ತಂಡದಲ್ಲಿ ಬಾರಿ ಪೊನ್ನದು ಅಂತರ್ಮುಖರು ಅನೇಕ ಅಭಿನಂದನೆ ಸಲ್ಲಿಸುವುದು ಒಂದು ನನ್ನ ಎಡ್ಡೆ ನಾಟಕ ನಮ್ಮ ಮಾತನ್ನ ಎಡ್ಡೆ ಕೂಡಿపోయి ಬಂದು ನಿಗಮ ಮಾತನ್ನ ಸಹಕಾರಕ್ಕೆ ಹಿಡಿದು ಬಂದು ನಮಸ್ಕಾರ ಮಾತಾಡಿದ ನಾನು ದೂರದ್ದು ಬೈದತ್ತು ಒಂದು 2 ಕಿಲೋಮೀಟರ್ ದೂರ ಮಾತ್ರ ಒಂದು 40 ನಿಮಿಷ ಆಂಡು ಸುಳ್ಳಾದು ಧನ್ಯವಾದ ನಿಖಲಿಗೆ ನಿಖಲ್ ಬಂದ್ರೆ ಈತ ಸಪೋರ್ಟ್ ಮಾಡ್ಕೊಂಡು ಮಾತ್ರ ಸಾಧ್ಯತೆ ಇದೆ ಅಂಚನೆ ರೀಲ್ಸ್ ಮೂವಿ ಇಂದು ಪೂರ ಇತ್ತೆ ಬರ್ತೀನಿ ಮಾತ್ರ ನಾಟಕ ಒಂದು ದುಂಬುದಿಂಚ ಅವನು ಯಾನು ಎನ್ನ ಒಂಜಿ ಒಂದು ಕಲತ್ತ ಜರ್ನಿ ಅಪ್ಪಗ ಶುರು ಮಾಡಿದ್ವಿ ಯಾನ್ 1 ಗಂಟೆ ರಾತ್ರಿ ಪೂರ ನಾಟಕ ತೋಬೇಕು ಅಂತ ಮಾತಾಡೋಣ ಅವನು ಅಂಚಾದ ನಮ್ಮ ಕಲಾವಿದರಿಗೆ ನಮ್ಮ ಸಪೋರ್ಟ್ ಮಾಡ್ಕೊಡು ಅಂಚಾನೆ ನಿಖಲ್ ಮಾತ ಬೈದಾರೆ ದೊಂಬಿಲಿ ಕಲ್ಯಾಣ ದೇವಕರನ್ನ ಕಂಡಿರು ಮಿನಿ ತುಳುನಾಡು ಬಂದು ಅವು ಇಂಕ್ಲಿಂಗ್ ಮಾತ್ರ ಗೊತ್ತುಂಡು ಅವನಿಗೆ ಸಪೋರ್ಟ್ ಗೊತ್ತಾಪಣ ಅಂಚಾನೆ ನಿಖಲ್ ಸಪೋರ್ಟ್ ಮಾತ ಕಲಾವಿದರಿಗೆ ಗೊತ್ತಾಡು ಎನ್ನ ಒಪ್ಪಾಡು ತಮಗೆ ಒಂದು 50% ಫ್ಯಾಮಿಲಿ ಬಗ್ಗೆ ಉಳಿದಿರ್ಬೇಕು ಕೆಲವು ಜನ ಕಂಡಿರು ಗೊತ್ತಾಂಡ ಒಂದು ಅಂಚಾದ ಥ್ಯಾಂಕ್ ಯು ನಿಖಲ್ ಟೈಮ್ ಗೆತ್ತಿದ್ದಕ್ಕೆ ಥ್ಯಾಂಕ್ ಯು ಸೋ ಮಚ್ ಮಸ್ತ್ ಜನ ಉಳ್ಳೇರು ರಜತ್ ದೇವಾಡಿಗ ಭುವನ್ ಶೆಟ್ಟಿ ಸೌರಭ್ ಕೃಷ್ಣ ಬಂಗೇರ ರಕ್ಷಣ್ ಶಾಲಿಯನ್ ಪ್ರೇಮ ಸುವರ್ಣ ಅಜಯ್ಕಾರ್ ಜಯ ಶೆಟ್ಟಿ ದಿವ್ಯಾ ಶೆಟ್ಟಿ ಗೀತಾ ಚಂದ್ರಾಸ್ ಕೋಟ್ಯಾನ್ ಕಿಶೋರ್ ಸಪಲಿಗ ಗಣೇಶ್ ಪೂಜಾರಿ ಪೂಜಾ ಹೆಗ್ಡೆ ಬೀನಾ ಶೆಟ್ಟಿ ತನುಶ್ರೀ ಶೆಟ್ಟಿ ನಿಖಿಲ್ ಕೋಟ್ಯಾನ್ ಜಯಲಕ್ಷ್ಮಿ ಶೆಟ್ಟಿ ಶ್ರೇಯಾ ಭರತ್ ಶೆಟ್ಟಿ ಉದಯ ಶೆಟ್ಟಿ ಕಾರ್ತಿಕ್ ದೇವಾಡಿಗ ದಿವೇಶ್ ಶೆಟ್ಟಿ ಸ್ವಯಂ ಶೆಟ್ಟಿ ನೀಲ್ ಶೆಟ್ಟಿ ಅಂಚನೆ ಹೇಮಾನಂದ್ ದೇವಾಡಿಗ ಮಾತರಿಗ್ಲ ಕಲಾತಂತ್ರ ಪ್ರೊಡಕ್ಷನ್ ಪರವಾದ ಯಾನು ಸೋಲೈತ ಸೊಂಡೆಲಿನ ಸಂದಾಯ ಮಾಡ್ತಂದಿಲ್ಲ ಲೇಖನ ದುಂಬರಿ ತಂದು ನಮ್ಮ ಈ ಸಭಾ ಕಾರ್ಯಕ್ರಮದ ಕಡೆತ ಭಾಗವುಳ್ಳ ಧನ್ಯವಾದ ಸಮರ್ಪಣೆ ಚಿನ್ಮಯ ಸಾಲಿ ಅಮ್ಮೀರು ದುಂಬರಿಪೇರು ಸುರುಕಾದ ಭಕ್ತಿನ ವೇದಿಕೆರಿತಿನ ಮಾತ ಬೆನ್ನರಿಗೆ ತುಂಬ ಧನ್ಯವಾದ ಒಳ್ಳೆಯ ಪದಾರ್ಥ ಸಮಯ ಯಾವಂದು ಇಂಕ್ ಮಲ್ಲ ಇಂಕ ಜನಕ್ಕೆ ಅಭಿಮಾನ ಪಂಡ ಶಿವದೂತಗಳಿಗೆ ರೆಡ್ಡೆಕ್ಕರೆ ತುದರ್ ಅವೇಕು ಸಿನಿಮಾ ಮಲ್ತ ಅವೇಕು ನಾಟಕ ಕಂಟಾಯ ದುಂಬಲಿಗೆ
ಒಂಜಿ ಮಲ್ಲ ಅಭಿಮಾನ ಬಂದ ವೇದಿಕೆ ಎತ್ತಿನಗಳು ಅಂಚನೆ ತಿರ್ತ ಚಾವಡಿ ಕುಂದಿನ ಮಾತ ಎಂಕಲ್ಲ ಲೆಫ್ಟ್ ಹೋಗ್ಕೊಡ್తున్న ಬಿನ್ನಿಡು ನೇರಲ ಎಂಕಲ್ಲ ಕೈ ಬಿಡಂದ್ರೆ ಮಾತೆಲ್ಲ ಎಂಕಲ್ಲ ಮುಟ್ಟುಗಿಟ್ಟಿದ್ದು ಈ ಕಾರ್ಯಕ್ರಮ ಬಾರಿ ಪೊರ್ಲು ಮಲ್ತು ಕೊಡ್ತಾರೆ ಎಂದು ಬಂದ್ರೆ ಎಂಜಿನ ಮಲ್ಲ ಅಭಿಮಾನ ಅಂಚ ಸುಪ್ಪನಾಗ ಬೈದಿನ ಮಾತ ಬಿನ್ನೆರಿಗೆ ಕೂಡೋದ ಮನರ ಧನ್ಯವಾದ ಬಂದು ಮತ್ತೊಮ್ಮೆ ಹೆಚ್ಚಿನ ಮಾತ ಗಣ್ಯರಿಗೆ ಧನ್ಯವಾದ ಬಂದು ಅಂಚನೆಗಳ ಅಕ್ಕ ಶಿಲ್ಪಾ ಸಂತೋಷ್ ಶೆಟ್ಟಿಗೆ ಮಾನವರಿಗೆ ಕೊಡ್ರೆ ಶ್ರೀಮತಿ ಶ್ರೇಯಾ ಶೆಟ್ಟಿ ಮಿತ್ತ ಚಾವಡಿ ಬರ್ತದೆ ಬೋಗಲ ಕೊಡೋದನ್ನ ವಿನಂತಿ ಮಾಡ್ಕೊಂಡಿಲ್ಲ ಇನ್ನೊಂದು ಮೊದಲ ಗಂಟೆಗೆ ಕಾಮದ ನಿರೂಪಣೆ ಮಲ್ಕಿನ ಶಿಲ್ಪಾ ಸಂತೋಷ್ ಶೆಟ್ಟಿಗೆ ಶ್ರೇಯಾ ಶೆಟ್ಟಿ ಮುಂದಕ್ಕೆ ಬರ್ತದೆ ವೇದಿಕೆದ ಮಾನವರಿಗೆ ಆತ್ಮೀಯರಿಗೆ ಜೋರಾಯನ ಕೈಪಾಟಿ ಸರಿಯಾದ ಸಮಯ ಸಂದರ್ಭ ತೂಗು ಬಾರಿ ಚುಟುಕುಡು ಇಂಥ ಸಭಾ ಕಾರ್ಯಕ್ರಮವನ್ನು ನೆರವೇರಿಸಿದ್ದಾರೆ ಅದಕ್ಕೆ ಧನ್ಯವಾದ ಅಂಚನೆ ಸೌಂಡ್ ಸಿಸ್ಟಮ್ ಬದಲಿಗೆ ನಮ್ಗೆ ಪತ್ರಕರ್ತ ಮಾಧ್ಯಮ ರೂಪನ ಜಯರಾಮ್ ಪೂಜಾರಿ ಧನಂಜಯ್ ಪೂಜಾರಿ ಅಂಚನೆ ಮಾತ ಬಿನ್ನರಿಗೆ ಕೂಡ ಧನ್ಯವಾದ ಬಂದು ಕಾರ್ಯಕ್ರಮ ಮೂಲ ಮುಕ್ತ ಮತ್ತೊಂದಿಲ್ಲ ನಮ್ಮ ನಿಗಲ್ಲೆದುರು ಕಥೆ ಏರ್ಗಂಡು ಈ ನಾಟಕ ಧನ್ಯವಾದ. ಓಕೆ, ಸೊ ಅಂಚನೆ ನಮ್ಮನೊಟ್ಟಿಗೆ ನಿಂತದಿನೊಟ್ಟು ಇಂಟರ್ನೆಟ್ ಸೆನ್ಸೇಷನ್ ನಮ್ಮ ತುಳುನಾಡದ ಮಾತ ಎಂಕಲ್ ಅಂಚಿನ ಯಂಗ್ಸ್ಟರ್ಸ್ ಇನ್ಸ್ಟಾಗ್ರಾಮ್ ದ ಮುತ್ತಾಲಿಗೆ ಬುದ್ಧಿ ಪನ್ಪುನ ಎಂಕಲ್ನ ಅನ್ಯ ಮಂಡಲದಪ್ಪ ಅಂದ್ ಸನ್ಮಾನ್ಯ ಶ್ರೀಯುತ ಧೀರಜ್ ಶೆಟ್ಟಿ ಮಿಜಾರ್ ನಮ್ಮನೊಟ್ಟು ಗುಲ್ಲೇರಿ ದೀರಪ್ಪನ್ ಎಂಗುಲು ಅಡ್ಡ ಬುದ್ದಾರಿಗೆ ದೀರಪ್ಪನ್. ಸೊ ಸರ್ ಎಂಚ ಇನಿ ದುಂಬಿಲಿ ಬರ್ತಾರೆ ಫಸ್ಟ್ ಟೈಮ್ ಗೋಸ್ಮಾರಿ ಫ್ಯಾಮಿಲಿ ಬರ್ತಿರ್ತಾರೆ ಇನ್ನು ಸೆಕೆಂಡ್ ಬಹುಶಃ ಕೂಡ ತುಳು ನಾಟಕ ಹೋಗಿ ಬರ್ತಾರೆ ಆಡಿಯನ್ಸ್ ತೂದು ಎಂಚ ಅಂಚನೆ ಕಲಾವಿದರಿನ ಪೂರ ತಿಕ್ಕಿ ಅರಿಪಿರ ಅವಡು ಎಂಚ ಎಂಚ ಮಸ್ತ್ ಸಂತೋಷ ಅಂಡಿ ಫಸ್ಟ್ ಆಫ್ ಆಲ್ ಯಾನ್ ಬುದ್ಧಿ ಪನ್ಪಿನಾತ ಮಲ್ಲ ಆತಜಿ ಮಾತ್ರ ಎಂಕ್ ಎಂಚಾದ ಗೊತ್ತುಂಡ ನೈನ್ ಪನ್ಪೆ ಕೆಲವು ಜನ ಎಕ್ಸೆಪ್ಟ್ ಮಲ್ಪು ಕೆಲವು ಜನ ಎಕ್ಸೆಪ್ಟ್ ಮಲ್ಪು ಮಾತ್ರ ಮಸ್ತ್ ಸಪೋರ್ಟ್ ಉಂಡು ಜನಕುಲ್ನ ಬೊಕ್ಕ ಜನಕುಲ್ನ ಮೋಕೆ ಉಂಡು ಈತ್ ಪ್ರೀತಿ ಉಂಡು ಪಂಚಾದ ಪುನಗ ಒಂಜಿ ಬಾರಿ ಸಂತೋಷ ನಂಚನಿತ್ತೆ ಮುಲ್ಪ ಇನಿ ಕತೆ ಅಟೆಂಡ್ ಪಂಡ್ ಒಂಜಿ ಡ್ರಾಮಾ ನಡತೊಂದು ಡೊಂಬಿಯಲಿ ಒಂದು ಸೇಮ್ ಡ್ರಾಮಾ ಪನ್ವೇಲ್ಟ್ಲ ನಡಪೇರುಂಡು ಒಂಜಿ ಬರ್ಪಿಯವರ ಹೆಚ್ಚಿನ ಅಂಶ ಮಾತಾಡಲ್ಲ ತಿಕ್ಕೆ ಪನ್ನಗ ಒಂಜಿ ಈತ್ ಜನಸಂಖ್ಯೆ ತೂದ್ ಬಾರಿ ಸಂತೋಷ ಆಪುಂಡು ನಮ್ಮ ಒಂಜಿ ತುಳುನಾಡದ ಜನಕ್ಕೂಲು ನಮ್ಮ ತುಳುನಾಡದ ಕಲೆನ ತೆಕ್ಕರೆ ಬಿಟ್ಟು ಸೇರಿದ ಪನ್ಪಿನ ವಿಷಯವನ್ನು ಕೇಂದ್ರ ಅಂಚ ಮಾತೆರ್ಲ ಸಪೋರ್ಟ್ ಮಲ್ತೊಂದುಲ್ಲೇರು ಒರಿಯ ಕೋರಿ ಅವು ಒಂಜಿ ಮಲ್ಲ ವಿಷಯ ಕರೆಕ್ಟ್. ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ನಮ್ಮ ಎಂಕುಲು ಒಂಚೂರು ಸೆಲ್ಫಿ ಶಾಪ ಇಂಚಿನ ಪೂರ ವಿಡಿಯೋಸ್ ನಮ್ಮ ಸಬ್ಸ್ಕ್ರೈಬರ್ಸ್ ಸಬ್ಸ್ಕ್ರೈಬರ್ಸ್ ಫಾಲೋ ಮಲ್ಪುಲೆ ಬೊಕ್ಕ ಮೇರೆ ಪನ್ನಗ ಪೋಯ್ ಸರ್ತಿ ವ್ಲಾಗ್ ಎತ್ತೊಂದು ಈ ಸರ್ತಿ ವ್ಲಾಗ್ ಎತ್ತೊಂದೇರು ಅಂಚ ಫಾಲೋ ಮಲ್ಪುಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಫಾಲೋ ಆತ ಎಂಗ ಯೂಟ್ಯೂಬ್ ಇನ್ಸ್ಟಾ ಪನ್ನ ಆತಲ ಗೊತ್ತು ಜೈ ಆಪರೇಟ್ ಮಲ್ಪುಲೆ ಬೇತೇನೆ ಸೊ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಎಸ್ ಡನ್ ಥ್ಯಾಂಕ್ ಯು ಸೋ ಮಚ್. ಚಪ್ಪತ್ತಲ್ಲಿ ಕೀದಿದ್ದೆ ಅಮ್ಮನ ಕಿಂಗಿದ ನೆನಪು ಬಂದ್ಲೆ ನಮಸ್ತೆ. ನಾಟಕ ಮಧ್ಯಂತರ ಮುಟ್ಟ ತೂಯ ನನ್ನ ಒಂಚೂರು ಜನಗಳೆಲ್ಲ ಪಾತಿರ್ಗ ನಾಟಕ ಎಂಚ ಅನ್ನಂದು ಚೂರು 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 ಅದೇ ಬಲೆ ಪಾತಿರ್ಗ ಎಸ್ ಜೋರ್ ಅಂಕಲ್ ಅದು ಎಲ್ಲ ವ್ಲಾಗ್ ಮಾಡ್ತಂದಿಲ್ಲ ನಾಟಕ ಮಧ್ಯಂತರ ಮುಟ್ಟ ತೂಯರಿಗೆ ನಾಟಕ ಇತ್ನಾಟ ತೀನೇಟು ಬಾರಿ ಲೈಕ್ ಉಂಡು ಎಡ್ಡ ಆಕ್ಟರ್ಸ್ ಮತ್ತು ಲೈಕ್ ಉಳ್ಳೇರು ನನ್ನ ಎನ್ನಂದಾಜಿ ಬಾರಿ ಪೊರ್ಲದೊಂಜಿ ಸ್ಟೋರಿ ಉಂಡು ನನ್ನ ಅವು ನನ್ನ ಇಂಟ್ರೋಡ್ ಬುಕ್ಕದ ಮಧ್ಯಂತರ ಬುಕ್ಕ ಆ ಸ್ಟೋರಿನ ಲೈಕ್ ಹೌದಂದ್ರೆ ದೊಂಬಿಲ್ದಾಗಲು ಬಾರಿ ಖುಷಿ ಉಂಡು ದೊಂಬಿಲ್ದ ತುಳು ಕನ್ನಡದಾಗಲು ಮಲ್ಲ ಸಂಖ್ಯೆ ಬರ್ತದೆ ಬಾರಿ ಪೊರ್ಲದ ಒಂಜಿ ನಾಟಕ ಒಂದು ಸಹಕಾರ ಕೊಡ್ತೀರಿ ಅಂಚ ನಮ್ಮ ದೊಂಬಿಲ್ದ ಪರವಾದ ಮಾತ ಕಲಾವಿದರಿಗೆ ನಮ್ಮ ಅಭಿನಂದನೆ ಸಲ್ಲಿಸ್ತಾರೆ. ಕಲಾವಿದರಿಗೆ ಮಾತ ಪ್ರೋತ್ಸಾಹ ಕೊರಂದುಲ್ಲ ನಮ್ಮ ನನ್ನ ದುಂಬಲ ಕೊಲ್ಪ ಒಣಂದು ದೊಂಬಿಲ್ದಾಗ ತುಳು ಕನ್ನಡ ಪರವಾದ ಯಾನ ಭರವಸೆ ಕೊರಂದಿಲ್ಲ. ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೊ ಮಚ್. ಅಂಚ ಎಂಚ ಮಿಡ್ಲಿ ಇಂಟರ್ವಲ್ ಮುಟ್ಟ ಎಂಚ ನಾಟಕ ಎಂಚ ಮಣ್ಣ ಎಂಚ ಗೊತ್ತುಂದ್ರೆ ಇಡೀ ದಿನ ಎನ್ನ ಬಡದೆ ಬುಲ್ಬೋದು ಶುರು ಅಲ್ಲಿ ಶುರು ತುಯ್ದ ಬುಲ್ಪುನಾಗ ಬಾರಿ ಖುಷಿ ಅಲ್ಲಿ ಬುಲ್ಪುನಾಗ ನಾಟಕ ಜೋರ್ ಇತ್ತು ಬಾರಿ ಖುಷಿ ಇದ ಮುಟ್ಟ ಆರಿದೆ ಬುಲ್ಪೋನಿತ್ತೀರಿ ನೀ ಯಾರು ಸೊ ನಾಟಕ ಬಾರಿ ಖುಷಿ ಎಂಡಿಂಗ್ ತೋರ ಬಾರಿ ಉತ್ಸವ ಒಂದೊಂದು ಓಕೆ 5 on 3.5 4 stars ಗುರು 4.5 4.8 5 ಥ್ಯಾಂಕ್ ಯು ಎಂಜಾನ್ ವಿಜಯನ್ ಎಂಜಾನ್
ಗಾಲಿ ತೆಲ್ಪುನಿ ಬಾರಿ ಶೋಕ ಆತನ ನಾಟಕ ನಲ್ಲ ತೂಪುನಂಜ ನಲ್ಲ ಸ್ಟೋರಿ ಉಂಡು ಇತ್ನೆಟಲ ಎಡ್ಡೆ ನಾಟಕ ಅತ್ತನ ಅಂಚ ನಾಟಕ ಪೂರ ಒಂದು ಫ್ಯಾಮಿಲಿ ತಗೋಲಿ ಆಯ್ತು ಕಾಮೆಂಟ್ಲ ಉಂಟು ಅಂಚೆನೆ ಪುಲಿಪೇರ್ಲ ಪುಲಿಪೋಯರು ಅಂಚ ತಿಳಿಪೋಯರು ನಾನದ ಮೇನ್ ಸ್ಟೋರಿ ನಾನು ಒಪ್ಪಿನಿ ಬಾಕಿದ 2 ಗಂಟೆ ಪಕ್ಕ ಪಾತಿರಗ ಪೊರ್ಲಾಂಡ್ ಈ ತರ ಕಾಮಿಡಿ ಎಡ್ಡೆ ಇತ್ತಂಡು ನಾನಾ ಇಂಟರ್ವೆಲ್ ಟ್ರಾಜಿಡಿ ಬೊಕ ಕ್ಲೈಮ್ಯಾಕ್ಸ್ ನಾನಾ ಮೋಸ್ಟ್ಲಿ ಇಪ್ಪಡು ಒಂಜಿ ಹಿಂಟ್ ಕೊರ್ದು ಪೋತೇರು ಅಲ್ಲ ಕಾಮಿಡಿ ಪೂರ ಒಂಜಿ ಬೇತೆನೆ ಇತ್ತಂಡು ಈ ಸರ್ತಿ ನೆಟ್ ಬಾರಿ ಎಡ್ಡೆ ಮಲ್ತೊಂತಾರೆ ಬಾರಿ ಥ್ಯಾಂಕ್ ಯು ಅದು ಒಂದು ನಾಟಕದ ರಿವ್ಯೂಸ್ ಆಯ್ತು ಮಾತಾಡ್ತಾರೆ ಬಲೆ ಕಿಶೋರ್ ಶೆಟ್ರೆ ಏನ್ ಚಾಂಡ್ ನಾಟಕ ಮಧ್ಯಂತರ ಮಟ್ಟದ ನಾಟಕ ಏನ್ ಚೆತ್ತ ಬಾರಿ ಶೋಕದ ನಾಟಕ ದೇಪನ್ನಗ ನಮ್ಮ ಪ್ರಕಾಶ್ ತುಮಿನಾಡು ಆರ್ನಂಜಿ ಪಂಡ ಆರು ಎಡ್ಡೆಗೆ ಆರ್ಟಿಸ್ಟ್ ಅಂಜಲಗಲ ತೂಪಿನ ಸೌಭಾಗ್ಯ ಕತ್ತಲ ಲಾಯ್ಕಿತ ಬೋದುಂಡು ಆದೋಡು ಸಸ್ಪೆನ್ಸ್ ಉಂಡು ನನಗೆ ಪೂರ ಅನಗ ಗೊತ್ತಾಗ್ಬಿಡು ನಿಂತ ಲಾಯ್ಕೊಂಡು ಓಕೆ ಥ್ಯಾಂಕ್ ಯು ಎಂಜ ಉದಯಣ್ಣ ಎಂಜ ನಾಟಕ ಎಂಜ ಬಾರಿ ಖುಷಿ ಅಂದ್ರೆ ಬಾರಿ ಒಂಜಿ ಕಾಮಿಡಿ ಇತ್ತಂಡು ಇವನ್ ಸ್ಟೋರಿ ಇತ್ತಂಡು ಅಂಚ ಒಂಜಿ ಫೀಲಿಂಗ್ಸ್ ಲಾಸ್ಟ್ ಒಂಜಿ ಟಚಿಂಗ್ ಉಂಡು ಅಂಚ ಎಕ್ಸ್ಪೆಕ್ಟೇಷನ್ ಮಲ್ಪೆ ಬಾರಿ ಖುಷಿ ಅಂಡ್ ಆಲ್ ದ ಬೆಸ್ಟ್ ಚಿನ್ಮಯ್ ಅಂಡ್ ಟೀಮ್ ಥ್ಯಾಂಕ್ ಯು ಗಾಡ್ ಬ್ಲೆಸ್ ಯು ಓಕೆ ಎಂಜ ಪ್ರಣೋದ್ ಬಾಯ್ ನಾಟಕ ಬಾರಿ ಶೋಕದ ನಾಟಕ ಖುಷಿ ಅಂಡಿ ಇತ್ತಮಟ ಲಾಯ್ಕ್ ಜನ ಎಂಚ ನಾಟಕ ಜನಲ ಬಾರಿ ಲಾಯ್ಕ್ ಕೂರ್ದು ಬೈದಿಂಡಿ ಮಗಲ ಅವರ ಸಪೋರ್ಟ್ ಇತ್ತಿನಕ್ಕೆ ನಮ್ಮ ಮಲ್ಪೋಲಿ ಇಂಚಿನ ಬಾತರಿ ಯಾರು ಅಂಕಲ್ ಎಂಚ ಮಧ್ಯಂತರ ಮುಟ್ಟದ ನಾಟಕ ಎಂಚಾಂಡ್ ಸ್ಮೂತ್ ಹೋಗುಂಡು ಸ್ಟೋರಿ ಗಿತ್ತ ಟಚ್ ಆಂಡ ಲಾಸ್ಟ್ ಸೀನ್ ನನ್ನ ತೂಡ್ದಾದ ನನ್ನ ವಿಲ್ಲನ್ ಒಂಜಿ ಇಂಟ್ರಡ್ಯೂಸ್ ಆಂಡ್ ನನ್ನ ಒಂಜಿ ಗಂಟೆ ಇಡೀ ಸ್ಟೋರಿ ನನ್ನ ಕತೆ ಗೊತ್ತಾಗ್ತದೆ ಓಕೆ ಏನು ಎಕ್ಸ್ಪೆಕ್ಟ್ ಮಲ್ಪೋರ್ ಲಾಸ್ಟ್ ಎಸ್ ದಟ್ ಒನ್ ಆಫ್ ದ ಬೆಸ್ಟ್ ಟೀಮ್ ಆಫ್ ಸೌತ್ ಕೇಂದ್ರ ನಾಟಕ ರಂಗೋಡು ಮಸ್ತ್ ಅನುಭವ ಐತಿ ನಕಲು ಎಡ್ಡೆ ಡ್ರಾಮಾ ಕುರುವೇರ್ ಬಂದಿನ ಧೈರ್ಯ ಎಸ್ ಫಾರ್ ದ ಗುಡ್ ಥ್ಯಾಂಕ್ ಯು ಎಂಚ ಇನಿ 8 ವರ್ಷದ ಬಕ್ಕ 5 ಜನ ಒಟ್ಟು ಕೂಡಿದು ಇಂಚಿನ ನಾಟಕ ತೂಯ ಇತ್ತೆ ಒಂಜಿ ಗಂಟೆದ ಸ್ಲಾಟ್ ಆಂಡ್ ಎಂಚಾಂಡ್ ಬಾರಿ ಎಡ್ಡೆ ನಾಟಕ ಫ್ಯಾಮಿಲಿ ತೂಪಿನಂಚಿತ್ನ ಪೂರ ಜೋಕ್ಲೇನ್ ಮತ್ತ ತಿಂಚಿತ್ನ ಮತ್ತ ಸೀನ್ ತೋಜವಡು ಜೋಕ್ಲೆಗೆ ತುಂಬುದ ಪಪ್ಪ ಅಮ್ಮನ ಎಂಚ ಪ್ರೀತಿ ಮಲ್ಪುನ ಅವು ಮಾತ ಗೊತ್ತವಡು ಜೋಕ್ಲೆಗೆ ಅಂಚಾದಿಪ್ಪನಾಗ ನಮ್ಮ ಫ್ಯಾಮಿಲಿ ಪೂರ ಜೋಕ್ಲೆ ಲೆಸ ತಿಂಚಿತ್ನ ಮಾತ್ರ ಪಿಕ್ಚರ್ ಬೊಕ್ಕ ನಾಟಕ ಇನ್ನೇನ್ ಮಾತ್ರವೇ ನಮ್ಮ ತೋಜವಡ ಜೋಕ್ಲೆಗೆ ನೆಕ್ಸ್ಟ್ ಜನರೇಷನ್ ಅವಾಗಲೇ ಮತ್ತ ತೆರಿಬೋಡು ಪಪ್ಪ ಅಮ್ಮನ ಎಂಚ ಪ್ರೀತಿ ಮಲ್ಪ ಅವು ಮತ್ತ ಬಾರಿ ಎಡ್ಡೆ ನಾಟಕ ಈಗ ಕನ್ನಡನಾಗಲಿಗೆ ಬಸ್ ಥ್ಯಾಂಕ್ಸ್ ಇಂಚಿತ್ತ ಮತ್ತ ಕನ್ನೊಂದಿಪ್ಪಲೆ ಥ್ಯಾಂಕ್ ಯು ಎಂಚಲ್ಲರ್ ಬ್ರೋ ಎಂಚ ನಾಟಕ ಎಂಚಾನ್ ಬ್ರೋ ಗುಲ್ಪಾಯರು ಮಾರೆ ಹೋಗಲು ದಿನಾಲ ತೆಲ್ತಿಂಡನೆ ಎಂಚ ಒಂಚೂರು ಬಾರಿ ಲಾಯ್ಕೊಂಡು ಜನ ಎಂಚಕೊಂಡು ಹರಿಚಂದ್ರ ನಮಸ್ಕಾರ ಜನ ಮಾತ ಬಾರಿ ಕ್ರೌಡ್ ಬಾರಿ ಸೋಕಾಡ್ತದೆ ಬಾರಿ ಲಾಯ್ಕೊಂಡು ಪೂರ ಆರ್ಟಿಸ್ಟ್ ನಗಲು ವೆಲ್ ಬಾರಿ ಸೋಕಾಡ್ ಖುಷಿ ನಾನು ಹೆಡ್ಡೆ ನಿಗಲು ಬಾರಿ ಮೆಹನತ್ ಮಾಡಿದಾರೆ ಹಾಯ್ ಮಾತಿರ್ಲಿ ಎಂಚಾನ್ ನಾಟಕ ಎಂಚಾನ್ ಆತಿ ಎಡ್ಡೆ ನಾಟಕ ಎಡ್ಡೆ ಉಂಟು ಪುದರ್ ಐತೆ ನಾಟಕದ ಪುದರ್ ಗೊತ್ತಿತ್ತಲ್ಲಿ ಅಂತೀರಿ ಪಪ್ಪ ಸಮೋಸ ತಿನ್ನೋದಿತ್ತೆ ಇದಕ್ಕೆ ಬಂದು ಅಂಚಾರದ ಕ್ಲೈಮ್ಯಾಕ್ಸ್ ಕೂಡ ಎಲ್ಲ ಹಾಕೊಂಡು ಜನಗಳು ಕೂಡ ಎಲ್ಲ ತೂಪೇರು ಓಕೆ ಕ್ಯಾರಿ ಆನ್ ನಮಸ್ತೆ ಬಾರಿ ಶೋಕ ಆತನ ಬಾರಿ ಶೋಕದ ಪ್ರೋಗ್ರಾಮ್ ಮೂಡ್ದು ಬರ್ತಂಡು ಇತ್ತ ನನ್ನ ತೆಲಿಪು ಜೋಡಿಗೆ ಬಾರಿ ಶೋಕ ನನಗೊಂದು ನನ್ನ ಬುಲ್ಪಿನ ಸೀನ್ ಅದೇ ಸೂಪರ್ ಎಂಗ್ಲೆ ಈ ನಾಟಕ ಬಾರಿ ಪೊರ್ಲಾದ ತೋಜೋಡು ಇಂಕೊಂಜಿ ನಮ್ಮ
ಬೊಲ್ಪು ಸಂಯೋಜನೆ ಮುಖ್ಯವಾದದ್ದು ಈ ತಂಡದ ಇಂಕಲ ಸಾಧನ ತಂಡದ ಬೊಲ್ಪು ಸಂಯೋಜನೆ ಮಾಡ್ತಿದ್ದಾರೆ ಜಯೇಶ್ ಬೆಜ್ಜ ಬಂದು ಬೇರೆ ಅಂಚನೆ ಇಂಕಲ ಸ್ವರ ಸಂಯೋಜನೆ ಮಾಡ್ತಿದ್ದಾರೆ ನಯನ್ ಕಲ್ಲಡ್ಕರ್ ಅಂಚನೆ ಅಕ್ಷಯ್ ಕೊಂಡಾನ ಮುಲ್ಬುಲ್ಲೆ ಅಂಚನೆ ಈ ಕತೆ ಅಡ್ಡನ್ನು ನಾಟಕದ ಸಂಗೀತ ನಿರ್ದೇಶಕರು ರಚನೆ ಗಣೇಶ್ ಕೊಡಕಾಲ್ ನಿಮಗೆ ನಾಟಕದ ಕೈಗಳಲ್ಲಿ ಮ್ಯೂಸಿಕ್ ಫೀಲ್ ಆಗೋದು ಮ್ಯೂಸಿಕ್ ಮುಖ್ಯ ಕಾರಣವಾದವು ನಿಮಗೆ ಗಣೇಶ್ ಕೊಡಕಾಲ್ మీరు ಸಂಗೀತ ನಿರ್ದೇಶನ ಮಾಡಿರಿ ಅಂಚನೆ ಎಂಗ್ಲ ಧನರಾಜ್ ಮೂಡಿಸಿದೆ ಎಂಗ್ಲ ಪ್ರಚಾರ ಒಟ್ಟು ಗುಪ್ಪುನಾರು ಎಂಗ್ಲ ಧನರಾಜ್ ಮೂಡಿಸಿದೆ ಪುಳ್ಳಿರು ಅಂಚನೆ ಎಂಗ್ಲ ಸೆಟ್ಟಿಂಗ್ ಒಂದು ಇಂಚೆ ನಾವ ರಂಗಾಲಂಕಾರ ಏನ್ ಮಾಡ್ಬಿಡಾರು ಗುರುಪ್ರಸಾದ್ ಕೊಹ್ಲಿ ಜೋರನ್ನ ತಾಲಿಗಳು ಅಂಚನೆ ಮೊಗಲೇಗಾದಿ ಛಾಯ பண்ண ನಮ್ಮ ಕಲಾವಿದರ ಟೈಮ್ ಬೋದು ಮಾಡ್ಬಾರ ನನಗೆ ಕಾಂಡ ಪಿದಾಡದು ಸೆಟ್ಟಿಂಗ್ ಅವಡ್ ಸೌಂಡ್ ಅದು ಪೂರ ರೆಡಿ ಮಾಡ್ತದ ಕಲಾವಿದರು ಬಂದಾಗ ಮಾತ ರೆಡಿ ಆದ ದೀಪನ ಅಂಚನೆ ಎಂಗಿಲ್ ಬೇಗ ಇಲ್ಲದಿತ್ತು ಆ ಮಗುಲ್ ಮಸ್ತ್ ಲೇಟ್ ಆದ ಇಲ್ಲ ಬರ್ಬಾರ್ದು ನಕಲ ಬೇರೆ ಎಂಗಿಲ್ ಇರ್ದು ಜಾಸ್ತಿ ಉನ್ನ ಇವತ್ತು ದೇವರನ್ನ ತಾಂಡಿ ಬಡಿಲ್ಲ ಟೆಕ್ನಿಕಲ್ ಟೀಮ್ ಕೂಡ ಥ್ಯಾಂಕ್ ಯು ಅಂಚನೆ ಕಲಾವಿದರನ್ನ ಪರಿಚಯ ಮಾಡೋಣ ಅಂಚಿದ್ದು ಅಂಚನೆ ಬೋನ್ ಡ್ರೈವರ್ ಆಗಿ ಬೇಟೆ ಒಳ್ಳೆ ಬೇರೆ ಎಂಗ್ಲ ಪ್ರಚಾರ ಅಂಚನೆ ಎಂಗ್ಲ ವಾಹನ ಚಾಲಕರಾದ ಎಂಗ್ಲ ತಂಡದ ಬೋನ್ ಡ್ರೈವರ್ ಆಗಿ ಬೇಟೆ ಸೊ ಒಂದೊಂದು ಕಲಾವಿದರನ್ನ ಪುದರ್ಪಣ ಬರ್ತಾರೆ ಎದುರು ಬರ್ತಾರೆ ಒಂದು ಎದುರು ಬರ್ತಾರೆ ಓಕೆ ದಯಾನಂದ್ ಸಿದ್ದಕಟ್ಟೆ ಎಂಗಲ ಮೆಂಬರ್ನ ಪಾತ್ರ ಮಾಡ್ತೀನಿ ಅಂಚಿನ ತಂದಪ್ಪನ ಪಾತ್ರ ಮಾಡ್ತೀನಿ ಅಂತ ಅಂಚನೆ ಕೀರ್ತನ ಪಾತ್ರ ಮಾಡ್ತೀನಿ ಸೂರಜ್ ಸಾಲ್ಯನ್ ಪರಂಗಿಪೇಟೆ ಅಂಚನೆ ವರುಣ್ನ ಪಾತ್ರ ಮಾಡ್ತಿನಾರು ಅಶ್ವಥ್ ಸಂಘಬೆಟ್ಟು ಓಕೆ ಅಂಚನೆ ಪ್ರಭಾಕರ್ ಕೊಲ್ಯ ವರುಣ್ ನಮ್ಮೆನ್ನ ಪಾತ್ರ ಮಾಡ್ತಿನಾರು ಅಂಚನೆ ಕಿರಣ್ ಬೆನ್ನ ಪಾತ್ರ ಮಾಡ್ತೀನಿ ಅಂಚಿನಾರು ವಿಜಯ್ ಮಯ್ಯ ಐಲ ಸೊ ಆ ಹಾಸ್ಯದ ಪಾತ್ರ ನಮ್ಮ ಆಂಬುಲೆನ್ಸ್ ಡ್ರೈವರ್ ನಮ್ಮ ರೋಡ್ ಮಾಡ್ತೀನಿ ಭಾಗ್ಯ ಉತ್ಸವ ಬಹುಮಂಜೂರ್ ಅಂಚನೆ ಕಿನ್ನಿ ನಿಲ್ಲ ಮಾತ್ರದಲ್ಲಿ ಕಿನ್ನಿ ಇಂದ ಬರ್ಕೊಂಡು ಪಾತ್ರ ಕೈಸಲಾಗಿದೆ ಹೆಚ್ಚಿನ ನಯನ ಸಾಲ್ಯಾನ್ ರಾಯಿ ಸೊ ಈ ಕಥೆಗೆ ಮೂಜಿ ಸಾಂಗ್ ಸಾಹಿತ್ಯ ಬರೆದು ಒಂಜಿ ಭಾಗ್ಯಲಕ್ಷ್ಮಿ ಪಂಪಂಚಿನ ಪಾತ್ರನ ಮಾಡ್ತೀನಿ ರಾಜೇಶ್ ಮುಗುಳಿ ತುಳುನಾಡ ಕಲಾಗಡಿಗೆ ಪಂಪಂಚಿನ ಬಿಡುಗು ನಚ್ಚಿನ ರಾಜೇಶ್ ಮುಗುಳಿ ಉಳ್ಳೇರು ಸೊ ಅಂಚನೆ ಅಮ್ಮನ ಪಾತ್ರ ಮಾಡ್ತೀನಿ ಅಂಚಿನಾರು ನಮಿತಾ ಕಿರಣ್ ಕೋಳೂರು ಸೊ ಅಂಚನೆ ಚಿಕ್ಕಪ್ಪನ ಪಾತ್ರ ನೆನ್ನಂಚೂರು ತೂನ ಬೆಚ್ಚವು ಮಾತಾಡಿಲ್ಲ ಚಿಕ್ಕಪ್ಪನ ಪಾತ್ರ ಅಶ್ವಥ್ ಶೆಟ್ಟಿ ಪಗಂಬಿಲ ಬಂದು ಬೇರೆ ಸೊ ಅಂಚನೆ ಪೌಡ್ರು ನಾಡೋಂಗ್ ಇತ್ತಿನಾರು ಪೌಡ್ರದ ರವಿಚಂದ್ರ ರೈ ಕುಂಬ್ರ ಅಂಚನೆ ಪೂರ್ಣನ ಕ್ಯಾರೆಕ್ಟರ್ ಮಂಚಿನಾರು 4 ವರ್ಷ ಆಮೇಲೆ ಮದುವೆ ಆಮೇಲೆ ತಿರುಗಿಸ್ತಾರೆ ರವಿ ನಮ್ಮ ಸುರೇಶ್ ವಿಟ್ಲ ಅಂಚನೆ ನನ್ನ ಬಗ್ಗೆ ಪರೋಡ ಬಂದಿಜ್ಜಿ ಕಾಂತಾರ ಅವಳು ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆಗೆ ತುಳುನಾಡಿಗೆ 2 ಸೈಮಾ ಅವಾರ್ಡ್ ಕೊಡ್ತಾರೆ ಎಂಗ್ಲ ಪೆರ್ಮೆದ ಕಲಾವಿದೆ ತಂಡದ ತುಳುನಾಡ ಸೌರಭ ಪ್ರಕಾಶ್ ತುಳುನಾಡು ಸೊ ಅಂಚನೆ ಎಂಗ್ಲ 2 ಮಾತಾಡಲಿ ಎಂಗ್ಲ ಟೀಮ್ದ ಗುರಿಕಾರೆ ಶಾರದಾಡ್ಸ್ ಅಂಚನೆ ಐಸಿರಿ ತಂಡವನ್ನು 2 ಟೀಮ್ ತಗೊಂಡು ಒಬ್ಬನಿಗೆ ಖುಷಿದ ವಿಷಯ ಏನಾದ್ರು ಬಂದಾಗ ಈ ವರ್ಷ ಶಾರದಾಡ್ಸ್ಗೆ 25ನೇ ವರ್ಷ ಅದು ನಿಮಗೆ ಮಾತೇನಲ್ಲ ಮೋಕೆ ಪ್ರೀತಿ ತಂಡದಲ್ಲಿ ತುಂಬದು ಗಡಿನಾಡ ಕಲಾನಿಧಿ ಕೃಷ್ಣೇಜೆ ಮಂಜೇಶ್ವರ್ ಬಂಡೆಗಳ ತಂಡದ ಗುರಿಕಾರರು ಸೊ ಅಂಚನೆ ಓಕೆ ಅಂಚನೆ ನಮ್ಮ ಈ ಕತೆ ಇಟ್ಟು ನಾಟಕಗಳಿಗೆ ಇಷ್ಟ ಅವಾರ್ಡ್ ಅಂತ ಕಲಾವಿದರು ಮಾತಾಡ್ತೆ ಆಯ್ತಾ ಡೈರೆಕ್ಷನ್ ಅವಾರ್ಡ್ ಕತೆ ಸಂಭಾಷಣೆ ಬರೆದಿದ್ದಾರೆ ಕಲಾ ತೇಜಸ್ವಿ ಜೆ.ಪಿ. ತುಮಿನಾಡು ಬಂದು ಅಂಚನೆ ಸುಲಿ ನವೀನ್ ಶ್ರದ್ಧೇಮಂತವರ ವೇದಿಕೆ ಬಿದ್ದು ನಮಗೆ ಸಹಕಾರ ಮಾಡಿಕೊಡ್ನಾಡು ಅಂಚನೆ ಇನ್ನಿತ ನಾಟಕ ಮಂಪನ ಸಂಘಟನೆಗಳ ವೇದಿಕೆ ಬಿದ್ದು ಬರಲು ಅಂಚನೆ ಎಂಗನ ಮುಂಬೈ ಸಂಚಾಲಕರಾದ ಪ್ರಕಾಶನ್ ಅರೆಗಳಿಗೆ ಸ್ವಲ್ಪ ಸಂಜೆ ಮಾಡೋದಿಲ್ಲ ಅಂಚನೆ ಯಾನೇರನ್ನು ಗೊತ್ತಾವೆ ಅಜ್ಜರ್ನ ಕ್ಯಾರೆಕ್ಟರ್ ಮಾಡ್ತೀನಿ ಪ್ರಶಾಂತ್ ಚೂರ್ನ ಚೂಡಪ್ಪನ ಪಾತ್ರ ಮಾಡಿದೆ ಥ್ಯಾಂಕ್ ಯು ಸೋ ಮಚ್ ನಮಸ್ಕಾರ ಮಸ್ತ್ ಡ್ರಾಮಾ ತೂತ ನಮ್ಮ ಮುಂದೆ ಅಂಡ ಈ ಡ್ರಾಮಾದ ಒಂದು ಎಷ್ಟೇ ಸಂದೇಶ ತೀನ ಡ್ರಾಮಾ ಯಾಕೆ ಸ್ಪೆಷಲ್ ಆಗಿದೆ ಇದಕ್ಕೆ ಬರ್ತೀನಿ ಈಗ ನಮ್ಮ ಮಾತನ್ನ ಪರವಾಗಿ ಒರಿಯರಿಯನ್ನ ಆಕ್ಟಿಂಗ್ ಉಂಟು ಸೂಪರ್ ವಿಶೇಷವಾದ ಅಕ್ಕ ಇನ್ನ ಮಾತಾಡ್ನಲ್ಲ ರಡ್ಡು ಆಂಜಕ್ಕಲ್ನ ಯಾನು ಎಂತ ಬತ್ತಿ ಬಗ್ಗೆ ಗೊತ್ತಾ ನೀರು ಸೂಪರ್ ಈಗ ಮಾತರಿಲ್ಲ ತಂಡವು ಮಾತ ತುಂಬಿದ
ತುಳು ಕನ್ನಡಿಗರ ಪರವಾದ ನನ್ನವರೆಯಾನು ನನ್ನ ಬರ್ನಾಗ ಒಂದೆಲ್ಲ ಡ್ರಾಮಾ ಪತ್ತಲೆ ಭಾರಿ ಎಡ್ಡೆ ಸಂತೋಷ ಲಾಸ್ಟಿಗೆ ತುರುಟಿ ಏತು ತೆಲ್ಪಾಯರ ಆತೆ ಲಾಸ್ಟಿಗೆ ಬಿಲಿಪಾಯರು ಮಾತಾಡೋಣ ನಾನು ಬಿಲಿಪಂಡ ತೊಂದರೆ ಎಡ್ಡೆ ಒಂಜಿ ಸಂದೇಶನ ಕೊರಿಯರು ನನ್ನ ಪ್ರಕಾಶನ ವಿಶೇಷವಾದ ಒಂಜಿ ಎಡ್ಡೆ ಇರ್ನ ಸಂಚಾರ ತಗೊಳ್ಳು ಅಂಚನೆ ನಮ್ಮ ಮಾತ್ರ ಟೀಮ್ ತೆಗೆದು ಮಾತಾಡಿಗಳ ನಾನು ಪಿರೋರ ಅಭಿನಂದನೆ ಒಂದ್ಪರಿಗೆ ಅಷ್ಟೇ ನಾನು ವಿಶೇಷವಾದ ವೇದಿಕೆ ಬರ್ತೀನಿ. ಥ್ಯಾಂಕ್ ಯು ವೆರಿ ಮಚ್. ಓಕೆ, ಸೊ ನಾಟಕ ಕಂಪ್ಲೀಟ್ ಆದಿತ್ತ ಅಂಡ್ ನಿಗುಲ್ ತೂವಲ್ಲಿ ಜನಕ್ಕೆಲ್ಲ ಮಾತಾಡ್ಲ ಕೆಲವೇರು ಬುಲ್ತೊಂದು ಪೋಯೇರಿ ಕೆಲವೇರು ತೆಲ್ತೊಂದು ಪೋಯೇರಿ ಬಲೆ ಕೆಲವು ಜನ ಆಡಿಯನ್ಸ್ ರಿವ್ಯೂ ತಂದು ಪಾತೇರಿ ತೂಕ ನಾಟಕ ಏನ್ ಚಾಂದ್ ಸೊ ಏರೇಗಿಂದಲಿ ಎಸ್ ಕಿಶೋರ್ ಏನ್ ಚಾನ್ ನಾಟಕ ಏನ್ ಚಾನ್ ನಾಟಕ ಏನ್ ಚಾನ್ ಬಾರಿ ಒಂಜಿ ಪೊರ್ಲದ ನಾಟಕ ಯಾನ ಈತು ಪುರ ನಾಟಕ ತೂತೆ ಆಂಡ ನೆಟ್ ಒಂಜಿ ಕಾಮಿಡಿ ಒಕ್ಕ ಸ್ಟಾರ್ಟಿಂಗ್ ಫುಲ್ ತೆಲ್ಪಾದ ಲಾಸ್ಟ್ ಒಂಜಿ ಗುಲ್ಪಾಯನ ಸೀನ್ ಪಂಡ ಮಾತಿರ್ಲ ಪ್ರೇಕ್ಷಕರು ಒಂಜಿ ಎಡ್ಡೆ ರೀತಿಯ ಸಾಕಾರ ಬಿರಿಯರಿ ಬಾರಿ ಸೂಪರ್ ನಾಟಕ ಒಂಜಿ ಪುನರ್ಜನ್ಮ ಲೆಕ್ಕ ನಿಕಲ್ ನಾಟಕ ಬಾರಿ ಎಡ್ಡೆ ನಾಟಕ ಇಂಚೆನೆ ಪೂರ ಫುಲ್ ನಾಟಕ ಮಲ್ತೊಂದು ನಮ್ಮಲ ಬರೊಂದು ನಿಕಲ್ ನಾಟಕ ಬಾರಿ ಎಡ್ಡೆ ನಾಟಕ ಇಂಚೆ ದೇವರ ಬಾರಿ ಶೋಕದ ಮಲ್ದಾರ್ ಒಂಜಿ ಪನ ರೋಲ್ ಬಂಡ ಬೆಸ್ಟ್ ಇಂಟರ್ವಲ್ ಫಸ್ಟ್ ಹಾಫ್ ಏತು ತೆಲ್ಪಾಯರು ಆತೆ ಬುಲ್ತಾ ಇಂದ ಮೋನೆ ತುನಗನೆ ಗೊತ್ತಾ ಬಂದು ಏತು ಬುಲ್ತಾ ಒಂಜಿ ಬಂದದೆ ಒಂಜಿ ಫೀಲಿಂಗ್ ಅಪ್ಪ ಮನ ಒಂಜಿ ಫೀಲಿಂಗ್ ಬನ್ನ ಒಂಜಿ ಬಾರಿ ಬಂದ ನಿಜ ಬಾರಿ ಚೌಕ್ ದೇವ್ರ ನಿಕಲ ನನ್ನ ಒಂಜಿ ಮಲ್ಲ ಉಂದ ಅವಾರ್ಡ್ ನಿಕಲಿಗೆ ಅವಾರ್ಡ್ ಮಲ್ಲ ಒಂಜಿ ಅವಾರ್ಡ್ ನಾಟಕ అంటే బారీ బెస్ట్ అండ్ బెస్ట్ స్టోరీ యాక్టింగ్ ల మాతిర్నల యాక్టింగ్ బారీ బెస్ట్ ఉండు ಬರಿ ಖುಷಿ ಅನ್ಸುದು ಅಂದ್ರೆ ಸ್ಟಾರ್ಟಿಂಗ್ ಏನ್ ಇನ್ನಿ ಇಂಚ ತೂವನ್ನಗ ದಾಲ ಸ್ಟೋರಿ ಉಪ್ಪಂದು ಬಂದು ಲಾಸ್ಟ್ ಅನ್ನಗ ಸ್ಟೋರಿ ಈತು ಖುಷಿ ಅಂತ ತರುದು ಇಂಗ್ಲೇನ್ ತೆಲ್ಪಾಯರ್ಲೆ ಬುಲ್ಪಾಯರ್ಲೆ ಅಟ್ಲ ಒಟ್ಟುಗಾ ಖುಷಿ ಅನ್ನದೆ ಥ್ಯಾಂಕ್ ಯು ಎಸ್ ಎಂಚಂడి ನಾಟಕ ಎಂಚಂడి ಭಾರಿ ಶೋಕ ಖುಷಿ ಅಂడి ಮಸ್ತ್ ಖುಷಿ ಅಂడి ಎಂಚ ನಾಟಕ ಭಾರಿ ಶೋಕ ಭಾರಿ ಬುಲ್ತಾರ ಲಾಸ್ಟ್ ಬುಲ್ತಾರ ಮಿನಿ ಸುರುಡು ತೆಲ್ತಲ ಮಬಕ ಬುಲ್ತಲ ಮಸ್ತ್ ಭಯಂಕರ ಸೂಪರ್ ಉಂಟು ಲೈಕ್ ಖುಷಿ ಎಂಚ ನಾಟಕ ಎಂಚ ಸೂಪರ್ ಮನಸ್ಸು ಖುಷಿ ಬಿಡ್ದು ತೃಪ್ತಿ ಅಂಡು ನಾಟಕ ಸಾರ್ಥಕ ಥ್ಯಾಂಕ್ಸ್ ಮಸ್ತ್ ಥ್ಯಾಂಕ್ಸ್ ಬರ್ತೀನಿ ನಾಟಕ ಎಂಚ ಕತೆ ಎಡ್ಡೆ ಹತ್ತು ಬಾರಿ ಎಡ್ಡೆ ಇತ್ತಂಡು ಸೀರಿಯಸ್ಲಿ ಪಂದದ ಲಾಸ್ಟ್ ಇಡು ಬುಲ್ತದ್ ಎನ್ನ ವಾಟ್ ವಿ ಸೇ ಕನ್ನಡ ಪೂರ ಡಸ್ಟ್ ಕ್ಲಿಯರ್ ಅಂಡ್ ಸಾಲಿಡ್ ಹ್ಯಾಟ್ಸ್ ಆಫ್ ಟು ದಿ ಟೀಮ್ ಥ್ಯಾಂಕ್ಸ್ ಓಕೆ ಸೊ ಜನಕ್ಕೆಲ್ಲ ಮೋನದ ಖುಷಿ ತೂದು ಗೊತ್ತಾ ಒಂದುಂಡು ಕತೆ ಬಾರಿ ಎಡ್ಡೆ ಆನಂದ್ ಕತೆ ಬಾರಿ ಎಡ್ಡೆ ಅದು ಮುರಿದು ಬರ್ತೀನಿ ಎಸ್ ಬಲೆ ಬಲಮ್ಮ ಎಂಗಲವೇ ನಾಡೊಂದು ಉಪ್ಪು ಏರ್ತಿಕ್ಬೇರಿ ನೆಂಚಾನ್ ಕತೆ ಎಡ್ಡೆ ಬಾರಿ ಶೋಕ್ ಇತ್ತು ನಾಟಕ ಅಂದು ಸಮಾಜೋಗ ಬೋಡ ನಂಚಿನ ಸ್ಟೋರಿ ಬಾರಿ ಲೈಕ್ ಅದು ಸುರುಟು ಮಸ್ತ್ ತೆಲ್ತಾ ಬೊಕ್ಕ ಬಾರಿ ಬೇಜಾರಾಂಡ್ ಮಾತೆರೆಗ್ಲ ಬಾರಿ ಖುಷಿ ಅಂಡ್ ಮನಸ್ಸು ಖುಷಿ ಅಂಡ್ ಬಾರಿ ಖುಷಿ ಅಂಡ್ ಎಂಚ ಹೇಮಾನಂದರ ನಾಟಕ ಎಂಚ ಬಾರಿ ಶೋದ ನಾಟಕ ಮಾರ್ರೆ ಮಸ್ತ್ ಸಮಯ ಕ್ರಿಯಾದಿಕ್ಕಿಂది ನಮ್ಮೂರಿನ ಫಸ್ಟ್ ಟೈಮ್ ಇಂಚಿನ ನಾಟಕ ಎಲಿಪೆರ್ಲತ್ತಿನ ಅತೇ ಲಾಸ್ಟ್ ಬುಲಿಪರ್ಲ ತೆಕ್ಕಿಂది ಇಂಚಿನ ನಾಟಕ ನಮ್ಮೂರಿಗೆ ಸೂಪರ್ ನಾಟಕ ಎಲಿಪೆರ್ಲ ಎತ್ತಂಡು ಬುಲಿಪೆರ್ಲ ಎತ್ತಂಡು ಬಾರಿ ಸೂಪರ್ ನಾಟಕ ಖುಷಿ ಬಾರಿ ಖುಷಿ ಆದಿತ್ಯನ ಯಾವ ಸಂಚ ಸಗೇನಾ ಎಂಚ ನಾಟಕ ಎಂಚ ಸೂಪರ್ ಆಯ್ತು ಬಾರಿ ಖುಷಿ ಸೂಪರ್ ಸ್ಲಾಟ್ ಬಲೆ ಹೆಂಗೆಲ್ಲ ಎಂಚ ನಾಟಕ ಎಂಚ ಶೋಕ ಅಂದ್ರೆ ನನ್ನವರೆಲ್ಲ ತೂಕ ಅಂತಿಲ್ಲ ಕಾವಂದು ಮಸ್ತ್ ಹೆಡ್ಡೆ ಲೈಕ್ ಆನದೆ ಬಲೆ ಎಂಚಮ್ಮ ನಾಟಕ ಎಂಚಣ್ಣಮ್ಮ ಬೆಸ್ಟ್ ಆತುಂಡು ಮಸ್ತ್ ಏತ್ ತೆಲ್ಪಾಯರ್ ಆತೆ ಬುಲ್ಪಾಯರ್ ಒಕ್ಕ ಒಂಜಿ ಪನ್ಪಿನಿ ಆನು ಒಂದು ಮಾತ ಒಂಜಿ ಉಂದೆತ್ತ ಕಲಿತೆ ಪೊಣ್ಣುಲ್ಲ ಮಿತ್ತೆ ಉಂದೆತ್ತ ಮಿತ್ತೆ ಐಕ್ಲ ಒಂಜಿ ಮಸ್ತ್ ಉನ್ನಾಂಡ್ ಮನಸ್ಸು ಖುಷಿ ಮನಸ್ಸು ಖುಷಿ
ಒಕ್ಕ ಒಂಜಿ ತುಲ್ಲ ಏಪಲ ಒಂಜಿ ಫ್ಯಾಮಿಲಿ ಏರು ತುಲ್ಲ ಒಂದು ಮಲ್ಪುವೆ ಕೆಲವು ಬೇತಕಲ್ಲ ಆಯ ಪಂಡೆ ಎಂಬೆ ಪಂಡೆ ಪಂಡಿ ಕೊರ್ನೆಕಲ್ಲ ಪಾತೆರನ್ ಪೂರ ಒಂದು ಮಲ್ಪರೆ ಬಲ್ಲಿ ಒಂದು ಸರಿ ಕಲ್ಪರ ಉಲ ಒಂಜಿ ತಿಕ್ಕಂಡು ಏರಾಂಡಲ ಒಂಚೂರು ಪನ್ನಗಲ ನಮ್ಮ ಇಲ್ಲದ ಜನ ಏರು ದಾದ ದುಂಬು ಪಿರವು ಪೂರ ಕುಲಂಚ ಮೈಂಡ್ ಗೆತ್ತೊಂದು ಪೂರ ಒಂದು ಮಲ್ಪ ಕಿನ್ನೀರ್ ದೀಸ್ ಮಲ್ಲ ಮುಟ್ಟ ತಾಂಕದ ಪೂರ ಇಂಚ ಮಲ್ತದ್ ನನೂರಿ ಪಂಡೆ ಪಂದ ಆಯನ ದುಂಬು ಪಿರಕೇನಂದ್ರೆ ಇಂಚ ಪನ್ ಪೇರ್ತುಲ್ಲ ಅವೇನ್ ಪೂರ ಜೋಕುಲ್ಲ ಮಿತಿ ಏತಾಯ್ತ ಒಂದು ಬರ್ಪುಡು ಅಂಚ ಪೂರ ವಿಷಯ ಇಡ್ಲ ಮಸ್ತ್ ಎಡ್ಡಾಣಿ ಬೆಸ್ಟ್ ಬೆಸ್ಟ್ ಅಂಡ್ ಬೆಸ್ಟ್ ಖುಷಿ ಅನ್ನದೆ ಥ್ಯಾಂಕ್ಸ್ ಎಸ್ ಬಲೆ ಉದಕ್ಕೆ ಎಂಚಿನ ನಾಟಕ ಎಂಚಾಂಡ್ ನಾಟಕ ಮಸ್ತ್ ಪುರ್ಲಾಂಡೆ ಇನ್ನಿತ್ತ ಸಮಾಜಗೂ ತೆರಪವನಂಚಿನ ಒಂಜಿ ಕತೆ ಬೊಕ್ಕ ಆರ್ಟಿಸ್ಟ್ ನಕ್ಲು ಎಡ್ಡೆ ಆಕ್ಟಿಂಗ್ ಮಲ್ದೇರೆ ಅವತ್ತಂದೆ ಸುರುಟು ಕಾಮಿಡಿ ಇತ್ತಂಡಲ್ಲ ಒಂಜಿ ಹೆಂಕೆನ್ ಮಸ್ತ್ ಬುಲಿಪಾಯರ್ ಲಾಸ್ಟ್ಗೆ ಮಸ್ತ್ ಖುಷಿ ಆಂಡೆ ಮಂಜೇಶ್ವರ ಪಂಡ ಯಾನ್ನ ಕಣ್ಣನ್ನ ಊರ್ಲ ಉಪ್ಪಾಳನೆ ಹಾಕ್ಲಿಗೆ ನಮ್ಮ ಸಪೋರ್ಟ್ ಕೊರಡೆ ನನ್ನ ಇಂಚಿನ ಕತೆಕ್ಲೇನೆ ಡೊಂಬಲಿಗೆ ನಿಕ್ಕುಲು ಕನ್ಲೆ ಮಹಾರಾಷ್ಟ್ರ ಪೂರ ಕಡೆಕ್ಲೆ ಕನ್ಲೆ ಆಂಡ ಡೊಂಬಲಿಗೆ ಎನಿ ಟೈಮ್ ಬಲೆ ನಿಕ್ಕುಲು ಎಂಕುಲು ಸಪೋರ್ಟ್ ಕೊರ್ಪ ಮಾತಾಡಿಕ್ಲ ಥ್ಯಾಂಕ್ಸ್ ಬಲೆ ಇರು ಬಾರಿ ಬುಲ್ದಾರ ಪ್ರಭಾಕರ್ ಅಂಕಲ್ ಇಂಚ ನಾಟಕ ಬಾರಿ ಶೋಕ ಆತುಂಡು ಒಂಜಿ ಒಂಜಿ ಪದ ನೆನಪು ಮಾಡ್ಕೊಡು ಚೆಲುವೆಯ ಅಂದದ ಮುಖಕ್ಕೆ ಕಣ್ಣೇ ಭೂಷಣ ಸುಖ ಸಂಸಾರಕ್ಕೆ ಎಂದು ಎನ್ನೇ ಕಾರಣ ಆ ನಮೂನೆ ಪುರ್ಲುದ ನಾಟಕ ಎಂಜಾನ್ ಸರ್ ಈರ್ ಸ್ಟಾರ್ಟಿಂಗ್ ದಿಗ್ಗ್ಯಾರು ಮಿಡ್ಲ್ ದಿಗ್ಗ್ಯಾರು ಇದ ಮುಗಿ ಬಕ್ಕ ದಿಗ್ಗ್ಯಾರು ಮತ್ತೆ ಸೆಕೆಂಡ್ ತಿಳ್ತಂತ ಮಸ್ತ್ ಬುಲ್ತ ಮತ್ತೆ ಮಸ್ತ್ ಬುಲ್ತ ಮಧ್ಯಾಹ್ನ ಊಟಾರ್ನ ಆವಾಜ್ ಗಟ್ಟಿತ್ತು ಸೀರೆ ಚಂಡಿ ಅದು ಒಚ್ಚು ಒಚ್ಚು बहुत अच्छा ಭಾರಿ ಶೋಕ ನೆಂಚಾನ ಭಾರಿ ಶೋಕ ಮಸ್ತ್ ಇತ್ತಲ ಬುಲ್ಪರ ಬರಂದು ನಮ್ಮನ ಸ್ಟೋರಿ ಇತ್ತು ಸಕ್ಸಸ್ ಥ್ಯಾಂಕ್ಸ್ ಎಂಚ ನಾಟಕ ಎಂಚ ಭಾರಿ ಎಡ್ಡೆ ನಾಟಕ ನಾರದಾಸ್ ಮುಕಲ್ನ ಈ ಅತ್ಯುತ್ತಮವಾದ ನಾಟಕ ಯಾನಂಜಿ ಕಲಾವಿದೆ ಅದು ಎನ್ನ ಕನ್ನಡ ಇರಬತ್ತುಂಡು ಬಾರಿ ಪೊರ್ಲುದ ಒಂಜಿ ಸಂದೇಶವನ್ನು ಕೊಡ್ತೇರಿ ನಿಖಿಲಿಗೆ ಅಕಲು ನನಾತ್ ಎಡ್ಡೆ ನಾಟಕ ಕನ್ನಡ ಬಂದು ಎನ್ನ ಶುಭ ಹಾರೈಕೆ ನಾಟಕ ಸ್ಟಾರ್ಟಿಂಗ್ ಲಾಯ್ಕೊಂಡು ಎಂಡಿಂಗ್ ಬಾರಿ ಲೈಕ್ ಎಂಡಿಂಗ್ ಕೊರಿಯರ್ ನಿಜವಾದ ಒಂಜಿ ಫ್ಯಾಮಿಲಿಗೆ ಬೋಡ್ತಿನ ನಾಟಕ ಒಂದೇನು ತೂಣುಂದ ಜನಕುಲಿಗೆ ಒಂಜಿ ಅರ್ಥ ಫ್ಯಾಮಿಲಿದ ಎಂಚಿನ ದಾದ ಸ್ಟೋರಿ ಬಂದದು ಒಂದು ನಿಜವಾದ ಒಂದು ಸಂಸಾರಕ್ಕೆ ಬೋಡಾಪಿನಂಚಿನ ನಾಟಕ ಒಂದೇನು 4 ಜನ ತುಯ್ಯರಂದ ಒಂದೇನು ಒಂದು ನಾಟಕ ಕರೆಕ್ಟ್ ಎಡ್ಡೆರ್ತಾರೆ ಬದಲಾವಣೆ ಆಪಿನ ಚಾನ್ಸಸ್ ಉಂಟು ಕೆಲವರೇ ಮತ್ತೆ ಒಂದು ಮತ್ತೆ ಸ್ಟೋರಿ ಗೊತ್ತು ಪೂಜಿ ಈ ಸ್ಟೋರಿ ತುಯ್ಯರಂದಾನೆ ಕಂಡೀಷನ್ ಇಂಚ ಬಾರಿ ಪೊರ್ಲು ಮನಸ್ಸು ಖುಷಿ ಅಂడి ಖುಷಿ ಅಕಲಾಗಿ ಒಂಜಿ ಎಂಕಲ್ನ ಲೆಕ್ಕದ ಥ್ಯಾಂಕ್ಸ್ ಮಾತೆರೆಗ್ಲು ಥ್ಯಾಂಕ್ ಯು ಎಂಚಾಂಡು ಆಡಿಯನ್ಸ್ ಬಾಂಬೆದ ಆಡಿಯನ್ಸ್ ಸೆಕೆಂಡ್ ಶೋ ಆಕ್ಚುಲಿ ದಾದ ಬಂದ ಬಾಂಬೆ ಬರ್ಪುನನೇ ಬಾರಿ ಮಲ್ಲ ಖುಷಿ ಯಾಕಂದ ನಮ್ಮ ಒಂಜಿ ರಂಗಭೂಮಿಗೆ ಬಾಂಬೆದ ಆಡಿಯನ್ಸ್ ಬಾಂಬೆದ ಕಲಾಭಿಮಾನಿಗಳು ಎಂಚಿನ ಪುರ ಸಪೋರ್ಟ್ ಮನ್ಪೇರು ಬಂದ ಮಾತಾಡ ತಿರಿದ ವಿಷಯ ಸೊ ಅಂಕ್ಲೆಗ್ ಬಾಂಬೆ ಬರ್ಪುನನೇ ಬಾರಿ ಮಲ್ಲ ಒಂಜಿ ಖುಷಿ ಮುಲ್ತ ಮಾತ ಕಲಾಭಿಮಾನ ಎಂಕ್ಲೆ ಟ್ರೀಟ್ ಮಂತ್ ನೋಡ ಎಂಕ್ಲೆ ಇಲ್ಲದಕ್ಕಲಕ್ಕೆ ಟ್ರೀಟ್ ಮಾಡ್ತಾರೆ ಇನ್ನಿತ ನಮ್ಮ ದುಂಬಿಲ್ದ ಶೋ ಅಂತಲೇ ಮಾತೆಲ್ಲ ಬದಂಗಳ ಪಾತಿರಂದ್ರೆ ಎಂಕ್ಲ ಇಲ್ಲದಕ್ಕಲೆ ನಮ್ಮ ಅನ್ನೆ ಅವಡ ನಮ್ಮ ಫ್ಯಾಮಿಲಿ ಏರ್ಪುರ್ಲಿ ಅಕ್ಕನಕ್ಕಲ ಅಕ್ಕ ಊರ ಬತ್ ಪಾತಿರ ಫೀಲ್ ಹಾಕೊಂಡು ಸೊ ಬೊಂಬೆದ ಆಡಿಯನ್ಸ್ ಅಂತೂ ಸೂಪರ್ ನಾನಂಜಿ 300 400 500 ಸಾವಿರಾರ್ಥ ಶೋ ಬೆಳಗಾಡು ಬಂದೆ ಎಂಗಲಂಜಿ ಶುಭ ಕೋರುವ ನಿಖಿಲ್ನ ಆಶೀರ್ವಾದ ತೂಂದುಲ್ಲೆ ಅಕ್ಲ ಮಾತೆನ ಆಶೀರ್ವಾದ ಎಂಗ್ಲ ತಂಡದ ಮಿತ್ತಪ್ಪ ಥ್ಯಾಂಕ್ ಯು ಸೊ ಮಚ್ ಜನ ಬಾಯ್ ಥ್ಯಾಂಕ್ಸ್ ಮಸ್ತ್ ಬರ್ತೀನಿ ಕವಿ ಸೊ ಮಾತಿರ್ಲ ತೂಯರು ನನ್ನ ದ ಶೋ ಸ್ಟಾಪರ್ ನಿತ್ತ ಶೋತ ಮೇನ್ ರೂವರಿ ಬಂಡಲ ತಪ್ಪ ಒಂದು ಜನಗಳ ಮನಸ್ಸು ಮೆಚ್ಚಿದು ಜನಗಳ ಮನಸ್ಸು ಗೆಂದಿದು ಮಾತೆರೆಗ್ಲಿ ತೆಲ್ಪಾದ್ ಬುಲ್ಪಾಯರ್ ಎಂಚಾಂಡ್ ಬಾಂಬೆದ ಆಡಿಯನ್ಸ್ ಸೂಪರ್ ದಾಯ ಬಂಡ ಯಾಪಲ ಒಂಜಿ ಡ್ರಾಮಾ
ಎಡ್ಡೆ ಒಂಜಿ ಪರ್ಫಾರ್ಮೆನ್ಸ್ ಕೊಡೋದನ್ನ ಆರ್ಟಿಸ್ಟ್ ನಕಲು ಎದುರು ಆಡಿಯನ್ಸ್ ನಕಲು ಮಸ್ತ್ ರೀಸನ್ ಆಪಿರದ ಬಟ್ ಅಕುಲ್ನ ಅಕಲ್ ಕೊರ್ಪುನ ಸಪೋರ್ಟ್ ದ ಮಿತ್ತ ಮೂಲ ಡ್ರಾಮಾಲ ಪ್ಲೇ ಒಂದು ಸೊ ಅಮೇಜಿಂಗ್ ಒಂಜಿ ಸಪೋರ್ಟ್ ತಿಕ್ಕೊಂಡು ಪ್ರತಿ ನೇಕಲ ಕ್ಲಾಪ್ ಲ ವಿಸಿಲ್ ಪೂರ ಕೆಲ್ತೊಂದಿತ್ತು ಅದು ಗಮ್ಮತ್ ಬಂದಂತೇರು ಇವನ್ ಸ್ಟೋರಿದ ಒಂದು ಬಣ್ಣ ಪಿನ್ ಡ್ರಾಪ್ ಸೈಲೆಂಟ್ ತಗೊಂಡಿತ್ತೇರು ಮಸ್ತ್ ಖುಷಿ ಅಣ್ಣ ಸೊ ಅಂಚಿನ ವೇದಿಕೆ ತಿಕ್ಕನ ನಮಕ್ಲ ಪರ್ಫಾರ್ಮೆನ್ಸ್ ನಲ್ಲ ಶೋಕ್ ಬರ್ಬೋದು ಸತ್ಯ ನಮ್ಮ ಆಡಿಯನ್ಸ್ ಎಡ್ಡೆ ನಮ್ಮಲ್ಲ ಚೂರು ಲೇಸಿ ಅಪ್ಪ ಓಕೆ ನನ್ ಚಾಪುಂಡು ನಮ್ಮಲ್ಲ ಶೋ ಪರ್ಫಾರ್ಮೆನ್ಸ್ ಬಟ್ ಇನ್ನೀತ ಕಾಡಲಿನ ರೆಡ್ಲ ಬ್ಯೂಟಿಫುಲ್ ಪರ್ಫಾರ್ಮೆನ್ಸ್ ಎಂಗ್ಲೆಗ್ ಮಸ್ತ್ ಖುಷಿ ಉಂಡು ಇತ್ತ 3 ಗಂಟೆ ಆವತ್ತು ನಲ್ಲ ಬಡ ಹೊಂದಿತ್ತು ಆ ನಮೂನೆ ಜನಕ್ಕೆಲ್ಲ ಕೈ ತಾಟಿಡೆ ಬಂಜಿ ಜಿಂಜಿದ್ದು ನನಾತ್ ಒಂದು ಶೋ ನನಾತ್ ಬೆಳಗಡ್ ಪ್ರಕಾಶ್ ಅಣ್ಣನ ಎಂಕುಲಾರೆ ಬ್ಲೆಸ್ಸಿಂಗ್ ಕೊರ್ಪಿಲಕ್ಕೆ ಎಜ್ಜಿ ಅದಕ್ಕೆ ಬೆಸ್ಟ್ ವಿಶೇಷ ಎಂದು ಕೊರಲಿ ಸೊ ಇಂಜಿನ ಕಾಂತಾರ ಇದು ತುಂಬಲ ನನಾತ್ ಎಡೆಡ್ ಒಂಜಿ ವಿಷಯ ಎಂಕ್ ಬಂಡ್ರೆ ರೆಕಾರ್ಡ್ ಮಾತಾಡ್ಕೊಂಡು ಮೇನ ಇಂಟ್ರಡಕ್ಷನ್ ಆದಾಗ ಮೇರೊಂಜಿ ಸೈಮಾ ಅವಾರ್ಡ್ ವಿನ್ನರ್ ಬಹುಶಃ ಮಾತಾಡಲ್ಲ ಗೊತ್ತುಪ್ಪು ರಿಷಬ್ ಶೆಟ್ಟಿನ ಸರ್ಕಾರಿ ರೈಟ್ ರಿಷಬ್ ಶೆಟ್ಟಿನ ಕಾಂತಾರ ರಿಷಬ್ ಶೆಟ್ಟಿನ ಒಂಜಿ ಫಿಲ್ಮ್ ಅದ್ದಾಗ ಆ ಪುರ್ತುಗು ಪಂಡ ಕಾಮಿಡಿ ಕನ್ನಡ ಇಂಡಸ್ಟ್ರಿ ಕಾಮಿಡಿ ಎನ್ನಲ್ಲಿ ಕೂಡ ಬಹುಶಃ ಆತ್ ಬೆಳವಣಿಗೆ ಎತ್ತಿಜಿ ಆ ಪುರ್ತುಗು ತನ್ನ ಕಿರ್ದಾರೋಡು ಸೈಮಾ ಅವಾರ್ಡ್ ಗೆಂದಿನ ಮಹಾನ್ ವ್ಯಕ್ತಿ ಪ್ರಕಾಶ್ ಅಣ್ಣೆ ಅವು ಪಂಡ್ರೆ ಎಂಗ್ಲಿಗೂ ಬಾರಿ ಅಭಿಮಾನ ಬಾರಿ ಪೆರ್ಮೆ ಸೊ ಎಸ್ ಪ್ರಕಾಶ್ ಅಣ್ಣ ಇರ್ನೊಟ್ಟಿಗೂ ಪಾತಿರೋದು ಬಾರಿ ಖುಷಿ ಅಂಡ್ ಎಂಕಲ್ಲ ಒಂಜಿ ಗೋಲ್ಡನ್ ಟೈಮ್ ಅಂತ ಬನ್ನೋಲಿ ಇರ್ನೊಟ್ಟು ಪಾತಿರೋದಕ್ಕೆ Thank you so much. So guys, the man behind one of the finest actor from Kannada industry as well as from Tulu industry, Katha Eddandu the director, Garuda Gamana Vrishaba Vahanada onji bari villain mid character ittararu, the one and only JP Tuminad sir. ಸೊ ಬಾರಿ ಖುಷಿ ಅಂಡ್ ಅರ್ನ ನಿರ್ದೇಶ ನೋಡಿ ನಿತ್ತ ಈ ನಾಟಕ ನಡತ್ತಂಡು ಬಹುಶಃ ಜನಗಳ ಮನಸ್ಸು ಮೆಚ್ಚಿಂಡು ತುಳು ನಾಟಕ ಗೆಂದಿಂಡು ಸೊ ಏನ್ ಚಾಂಡ್ ಸರ್ ಬಾಂಬೆದ ಆಡಿಯನ್ಸ್ ಖುಷಿ ಆವೊಂದುಂಡು ಮಸ್ತ್ ಖುಷಿ ಆವೊಂದುಂಡು ಎಂಕಲ್ 141 ಶೋ ಆದಿನದ ಬೊಕ್ಕ ಎಂಕಲ್ ಬಾಂಬೆಗೆ ಬರ್ತೀನಿ ಅಂಡ್ ಎಂಕಲೆಗ್ ಒಂದು ಇದೇ ಮುಟ್ಟ ತಿಕ್ಕಂದಿನ ಅಂಚಿಂದೊಂಜಿ ಒಂಜಿ ಜನಕಲ್ನ ರೆಸ್ಪಾನ್ಸ್ ಇಲ್ಲ ಎಂಕಲೆಗ್ ಮಸ್ತ್ ಖುಷಿ ಆವೊಂದುಂಡು ಮೂಲ ಬತ್ ಮನ್ಪರ ಕೋಡೆ ಎಂಕಲ್ ನಮ್ಮ ಮೂಲ್ ಮಂತ ಹೊಸೈಡ್ ಮಂತ ಅವ್ಲ ಅಂಚಿನ ಅದ್ಭುತವಾದ ಅಂಜಿ ಎಂಕ್ಲೆಗ್ ಪ್ರೇಕ್ಷಕರ ಅಂಜಿ ತಿಕ್ಕಂಡು ಇನ್ನಿ ಅಂತೂ ಎಂಕ್ಲು ಮರಪೆರಜ್ಜಿ ಈ ಆಡಿಯನ್ಸ್ ಮಸ್ತ್ ಖುಷಿ ಆವೊಂದುಂಡು ಕತೆ ಎಡ್ಡೆ ಉಂಡು ಅಕ್ಲ್ನ ನಾಟಕ ಅದು ಅಕ್ಲ್ನ ಕತೆ ಅದು ಅಕ್ಲ ಇಲ್ಲದ ಒಂಜಿ ಜೋಕ್ಲ ಅದು ಆರ್ಟಿಸ್ಟ್ ನಕ್ಲ ಇದು ಮಂತೊಂದುಲ್ಲೆರ್ ಮಸ್ತ್ ಖುಷಿ ಆವೊಂದುಂಡು ಮಸ್ತ್ ಖುಷಿ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಬಾಂಬೆ ಬತ್ತಾರು ಸಾರ್ಥಕ ಆನಂದ್ ಎಂಕುಲಿ ಎನ್ನುವ ಮಸ್ತ್ ಸಾರ್ಥಕ ಆಂಡ್ ಮುಲ್ತ ಮೋಕೆ ಅಂತ ಉಂಡತೆ ಅವು ಈ ತುಳುನಾಡದ ಮಾತ ಕಲಾವಿದರೆಗ್ಲ ಅವು ಮರಪೆರಜ್ಜಿ ಬಾಂಬೆದ ತುಳುವೇರು ಕೊರ್ಪುನ ಐಟ್ಲ ನಿಗ್ಲಿಗೆ ಒಂದು ವಿಶೇಷ ಪಾತ್ರ ಪಂಡಂದಾಂಡ ಈ ಡೊಂಬೆಲಿ ಊರುನು ಮಿನಿ ಮ್ಯಾಂಗ್ಳೂರ್ ಅಂತ ಬಂದ್ಬೇರೆ ಕುಡ್ಲಡೇ ಬತ್ತಿ ಲೆಕ್ಕ ಆನಂದ್ ಎನ್ನುವ ಎಂಗ್ಲೆ ಟೌನ್ ಅಲ್ಲಿ ಡ್ರಾಮಾ ಒಂದು ಗೀತ್ ಜನ ಸೇರ್ಜೇರು ಡಬಲ್ ಜನ ಟೌನ್ ಅಲ್ಲಿ ಡ್ರಾಮಾ ನಾಗ ಏತ್ ಜನ ಸೇರು ಆಯ್ತು ಡಬಲ್ ಜನ ಇನ್ನು ಸೇರ್ದೇರು ಮಸ್ತ್ ಖುಷಿ ಉಂಡು ಕೊಡರ ಬರ್ಪ ಎಂಗ್ಲಿ ಎಸ್ ಖಂಡಿತ ಸರ್ ನನ್ನ ದುಂಬುಗ್ಲ ಅಂಚನೆ ಬರೋಂಬೋಲೆ ನನಾತ್ ಇರ್ನ ಮೂವೀಸ್ ಎಂಗ್ಲಿಗೆ ತೂವರ್ ಉಂಡು ಅಂಚಿನ ವಿಲನಿಸ್ಟಿಕ್ ಕ್ಯಾರೆಕ್ಟರ್ ಇಡಿರೆ ತೂವರ್ ಉಂಡು ಸೊ ಎಸ್ ಆಲ್ ದಿ ಬೆಸ್ಟ್ ಫಾರ್ ಇರೆಗ್ಲ ಅಂಚನೆ ಟೀಮ್ಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಸೊ ಬಹುಶಃ ಏನೆಲ್ಲ ಕೊಡು ಮಾತಾಡಲ್ಲ ಪಾತಿರ್ದು ಆಡಿಯನ್ಸ್ ರಿವ್ಯೂ ತಿಕ್ಕಿದ್ದು ಮಾತಾಡಿಲ್ಲ ಖುಷಿ ಆನಂದ್ ಎನ್ನುವೆ ಸೊ ಒಂದು ವಿಡಿಯೋ ನಿಗ್ಲಿಕ್ಕೆ ಲೈಕ್ ಆನಂದ ಲೈಕ್ ಕಮೆಂಟ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ತದ್ದು ಈ ವಿಡಿಯೋ ನನ್ನ ಶೇರ್ ಮಲ್ಪಲಿ ಮುಂಬೈ ತುಳು ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ ಅಂಚನೆ ಒಂದು ವಿಡಿಯೋ ಲೈಕ್ ಆನಂದ ಚಿನ್ಮಯ ಸಾಲಿಯನ್ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ತದ್ದು ಸಪೋರ್ಟ್ ಮಲ್ಪಲಿ ಅಂತ ಮಾತಾಡ್ಲಿಕ್ಕೆ ಥ್ಯಾಂಕ್ ಯು.